Yakshatilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಆನೆಮೋನೆದ ಸ್ವಾಮಿ ಗಣಪತಿಗೆ ನಗೆಲ್ಮೆನೆ ಕೊರುದು ಕಾಪುಲಗ ಆ ಆ ಆ ಆನೆಮೋನೆದ ಸ್ವಾಮಿ ಗಣಪತಿಗೆ ನಗೆಲ್ಮೆನೆ ಕೊರುದು ಕಾಪುಲಾಯ ಗೆನ ಗೆಲ್ಮೆನೆ ಕೊರುದು ಕಾಪುಲಾಯ ಬಾನ ತುಡರುದಾರಂಗದಲ್ಚಿನಿ ಗಣತ ಮೂರ್ತಿಗೆ ಆನೆಮೋನೆದ ಸ್ವಾಮಿ ಗಣಪತಿ ಗಣಪತಿ ಗಾಳಿ ಬೊಳ್ಪು ನಿಚ್ಚ ಕೊರ್ಪಿ ಕರ್ತು ಏರಿ ಕೇಂಡಾರ ರಾಪು ಪಕ್ಕಿ ಪರಪು ನೀರು ಉದಿತಿ ನಿಲ್ಚ ತೆರಿಯಾರ ಮಿತ್ತಲೋಕ ತೀರ್ಥಲೋಕ ಉಂಡು ಪಲ್ಪಿ ಕತೆ ಪೂರ ನ್ಯಾಯ ನೀತಿ ಸತ್ಯ ಧರ್ಮ ನಿರುತಿ ಭೂಮಿ ತೋಯ್ಯಾರ तो जल्दी शक्ति देवी रे आ माँ जल्दी बदक करी रे तो जल्दी शक्ति देवी रे आ माँ जल्दी बदक करी रे ಭಾಗ್ಯಲಕ್ಷ್ಮಿ ಯೋಜನೆ ಯೋಜನೆ ಬುಡಜಿನ ಬದಾರ ಭಾಗ್ಯಲಕ್ಷ್ಮಿ ಎಂತ ಉಂಟು ನಮ್ಮ ಜೀವನ ತೊಂದ್ರೆ ಇಜ್ಜಿ ತುಯಕ್ಕ ತೂಂದುಲ್ಲ 74 ಕೋಟಿ ಮಲ್ಲ ಮಂಗೇರ್ 11 ಪದ್ಮ ವಾನರ ಸೇನೆ ಇತ್ತಂಡಲ ಇದು ರಾಮಾಯಣ ರಾಮಾಯಣ ಅಲ್ಪಡದ ಮೂಲೋರ್ದೆ ಪುಣ್ಯ ಆ ವಿಷಯ ಎಲ್ಲ ಮೂಲೋಡಿತ್ತನ್ನ ಮಾತ್ರ ಪಾತ್ರ ವಾಲಿನ ಮಗನ ಸುಗ್ರೀವನ ಮಗೆ ಏನು ನಮ್ಮೇರ್ನೇ ಮಗೆ ಕತೆ ಅಲ್ಪಡ್ದೆ 77 ಕೋಟಿ ಮಲ್ಲ ಮಂಗೇರ್ಲು 11 ಪದ್ಮ ವಾನರ ಸೇನೆ ಇತ್ತಿದ 100 ಯೋಜನ ವಿಸ್ತೀರ್ಣ ಇಪ್ಪನಂಚಿತ್ತನ ಕಡಲಿಗೆ ಕಟ್ಟೆನ ಕಟ್ಟಿನಂಚಿತ್ತನ ರಾಮದೇವೇರಿ ಲಂಕೆನ ಸೇರ್ದಾಕ್ಲೇನಿ ಕೆರಿಯೇರಿ ದೇಗ್ ಏರೆ ಗೊತ್ತು ಧರ್ಮಗು ಬೋಡ ಧರ್ಮಗತ್ಯೆ ಧರ್ಮನು ಒರಿಪ್ಪರ ಬೋಡ ನನಂಚಿ ದಾದಿ ಅಪ್ಪಾಯಿನಂಚಿತ್ತನ ದೇಯಿ ಮೂಜಿ ಮೂರ್ತಿಲೇನೆ ಸೃಷ್ಟಿ ಮಲ್ತದು ಸೃಷ್ಟಿ ಮಲ್ತಿದ್ಯಾ ಅಕ್ಲೆಗೆ ಬಂಗ ಪುಣ ಪನ್ಪುಣವು ಗೊತ್ತಾನಾಗ ಸಿಂಹನು ಏರ್ದು ಬೋದು ಸಿಂಹನು ಸಿಂಹನು ಸಿಂಹ ಸಿಂಹ ಸಿಂಹನು ಏರ್ದು ಬೋದು ಮೈಸಾಸುರನು ಕೆರಿಯೇರು ಅವ್ಯತ್ತ ನವರಾತ್ರಿ ದೇವತ್ಮೆ ದೇವತ್ಮೆ ದಾಯಕೆರಿಯರು ಧರ್ಮಗು ಬೋಡಾದು ಅಂಚಿನ ಕೃಷ್ಣ ದೇವೇರು ನಂದ ಗೋಕುಲಡು ಪುಟ್ಟುನು ಅಂಡಲ ನಂದವರ
ನಂದಾವರ ಅವು ಪಾನೇರ್ದಲ್ಪ ಮಾರ ಇಲ್ಲಿ ನಂದಾವರ ನಂದ ಗೋಕುಲ ನಂದ ಗೋಕುಲ ಹಾ. ಐಟಂಡು ನಂದ ಗೋಕುಲೋಡು ಪುಟ್ಟಿನಂಚಿತ್ನ ಕೃಷ್ಣದೇವೇರು ಸೀದಾ ಅಸ್ತಿನಾವತಿನ ಸೇರ್ದು 14 ಎಣಿತ್ತನಂಚಿತ್ನ ಸೇನೇನು ಧರ್ಮಕ್ಷೇತ್ರ ಆಯ್ನಂಚಿತ್ನ ಕುರುಕ್ಷೇತ್ರ ಖಾಲಿ ಅಂಡಲ ಬುಡಿ ಸೇರ್ದಾಗ ಕೋರಿತ್ಲಿ ಕಲಿತನ ಕಲಿಯತ್ ಖಾಲಿ ಆಂಡಲ ಹೆಂಗ್ ஒரு அனுமன் அப்படி எத்தது யானு ஆளு எட்ட நிద్రடிப்புనಗ ಲಕ್ಕದಿಂಚ ಕೈಗಟ್ಟದು ತೂಪುನು ಒಂದು ಎನ್ನನೆ ಬುಡೆದ್ಯ ಎಂಚಿನ ಒರೊರ ಎಂಚಿನಾಲ ಆಂಜೋವ ಪೊಂಜೋವ ಬಣ್ಣತಿ ಕಲಿಯತ್ತು ಖಾಲಿ ಅಂಡಲ ಖಾಲಿ ಅಂಡಲ ಕೃಷ್ಣದೇವರ ಆಲೋಚನೆ ಮಲ್ತಿಜೇರ್ದಾಯೇ ಧರ್ಮಗು ಬೋಡ ಅಪ್ಪಗಂದಂಡ ನರಮ್ಮನಿವರಿ ಏಪ ಪುಟ್ಟಿ ಏತು ಸಮಯ ಬದುಕಿ ಯಾಪ ಸೈತಿ ಏತ ಆಸ್ತಿ ಮಲ್ತಿ ಏತು ಮದಿಮೆಯಿ ಏತು ಜೋಕ್ಲೆಗ ಅಮ್ಮೆಯಿ ಒಂದು ವಿಷಯ ಅತ್ತು ವಿಷಯ ದಾದ ಧರ್ಮದ ಬೇಲೆ ಮಲ್ತಿ ಧರ್ಮನು ಒರಿಪ್ಪುನ ಅಲ್ಪ ಆಯನ ಕೊಡುಗೆ ಹೋವು ಕೊರಿ ಧರ್ಮನೊರಿಪ್ಪರಂಜಿ ದೇವಸ್ಥಾನನೇ ಕಟ್ತಾ ಹೊಡಂದಿಜ್ಜಿ ಧರ್ಮನೋರಿಪವರಂಜಿ ಶನಿ ಪೂಜೆನೆ ಮಲ್ಪ ಹೊಡಂದಿಜ್ಜಿ ಧರ್ಮನೋರಿಪವರ ಭಜನ ಸಪ್ತಾಹನೆ ಮಲ್ಪ ಹೊಡಂದಿಜ್ಜಿ ಧರ್ಮನೋರಿಪವರ ಬೋಡದು ಯಕ್ಷಗಾನ ಬಯಲಾಟ ಮಲ್ಪ ಹೊಡಂದಿಜ್ಜಿ ನಮ್ಮ ನಡೆ ನುಡಿ ಆಚಾರ ವಿಚಾರ ಬದುಕುನ ರೀತಿ ನೀತಿ ನೆಟ್ಟ ಧರ್ಮನೋರಿಪವರ ಅಪುಡು ಬೊಕ್ಕೊರಿಯ ಗಣ್ಯಾನಿ ಎಂಜರ ಬಲ್ಲಿ ಮಲ್ಪರ್ಲಾ ಬಲ್ಲಿ ಬೊಕ್ಕೊರಿಯನ ಕಾಸನ ದೆತೊಂಡ್ರಲಾ ಬಲ್ಲಿ ಬೋಡುನಿ ಎಂಜರ್ಲಾ ಬಲ್ಲಿ ಸತ್ಯ ಧರ್ಮೋಡು ಏರ್ ಬದುಕಬೇಡ ಆಯ್ ನಿಜವಾಯ್ ಚಿತ್ತನ ಒಂಜಿ ಮನುಷ್ಯ ಪನ್ಪುಣವು ಯಾನು ಓದಿನ ಪುಸ್ತಕ ಮೂಜಿ ಪ್ರಸಂಗ ದಾಯ ಪಣ್ಣ ದಾಯ ರಾಮಾಯಣ ಮಹಾಭಾರತ ದೇವಿಪುರ ನಾವು ದಾಯ ಪಂಡಿ ಇತ್ತದ ಜನಕ್ಕಲೆಗೆ ಏತ್ ಪಣ್ಣನ ಮಂಡೆ ಪೋಪು ಒಕ್ಕ ಉಂದಂತೂ ಶಾಲೆಗೆ ಪೋತಿದ್ದಕ್ಕೆ ಏತನ್ನ ಉಳ್ಳು ಬಲ ಮಲ್ಲಜ್ಜಿ ಕಂಡನಿ ಪನೋಲಿ ಈರ್ ಪಂಡು ಕಂಡನಿ ದಾದ ಬಂಡಲ ಇನ್ ಮಲ್ಲ ಮಂಡೆ ತೊಂಡ್ರೆ ಬಲ್ಲಿ ಆನತ್ತ ಎನ್ನ ಪುದರೆಂಚ ಅಂದ್ ಪನೇರೆ ಈ ಪನೋರ್ಚಿ ಮಾರಾಜಿ ಯಾನ್ ಎಂಕೆ ಪ್ರಶ್ನೆ ಮಲ್ತೊಂಡ ಈರಾ ಎನ್ನ ಪುದಾರ್ ಗೊತ್ತುಂಡರಿ ಈರಿ ಎಂಚಿನ ಆಲ್ದ ಪನ್ಪವನು ಎನ್ನ ಪುದಾರ್ ಪಂಡ್ರಲ್ಲಿ ಬಿಡುತ್ತಿ ಗೊತ್ತುಂಡ ಅರ್ಚಂದ್ರಿ ಅಂದೀತೆ ಹರಿಶ್ಚಂದ್ರ ಪನ್ಪೇಡ ಕತೆ ಮಾರೆ ಈ ನನ್ನ ದಾಯ ಪನ್ಪುಣ ಆನತ್ತ ಬಗಲ್ದು ಸೈತತ್ತ ಪಂಡೆನ ಬಕ ತುಚ್ಚಿ ನಲೈ ತುಚ್ಚಿ ಕೊಡಿ ತುಚ್ಚಿ ಈ ಪಣಯ ಯಾರ ಪಣಯ ಹರಿಶ್ಚಂದ್ರ ನಾವೇ ಪೋಪರೆ ಬೊಡೆಜ್ಜಿ ಬೊರ್ಚಿ ಮಾರಾಯ್ತು ಬೊಕಂಚಿನ ರಡ್ ಸರ್ತಿ ಅರ್ಚಂದ್ರ ಕಂಡನಿ ಅನ್ನ ಬುಡೆಜ್ಜಿ ಪುದರ್ ಬಂಡ್ರೆ ಅಲ್ಲಿ ಕೂಡ ಉಡಾಯಿನಿ ಅನ್ಪ ನನ್ನ ಹರಿಶ್ಚಂದ್ರ ಪಣಯ ಆಂಡಲ ಇನ್ನು ಬಗಲಿಯನು ಪನ್ಪುಜಿ ಹರಿಶ್ಚಂದ್ರ ಎಂದು ಎಣ್ಣ ಪುದರ್ ಹಿರಿಯಕಲು ದಾಲ ಮಲ್ತದೇರಂದು ಬೊರ್ಚಿ ಅನ್ನೊಂಜಿ ಇಲ್ಲು ಉಂಡು ಹಿರಿಯಕಲ್ ಹಿಡಿದು ಬರ್ತನ ಒಂಚೂರು ಅಲ್ಪ ದಡೆಗಿ ಇಲ್ಲಿ ಕಡಪಣ ಅಂತ ಜಾಗ ಎಲ್ಲ ಉಂಡು ಯಾವು ಬದುಕರ ಆತಿ ಯಾವ ದೇವೇರು ಪುದರ್ ದೀಪುಣ ಹಿರಿಯಕುಲು ನಮಕ ಪುದರ್ ದೀಪುಣ ಉಂಡತಿ ಒಂಜಿ ಆ ಪುದರ್ದಲೆ ಕಾಯಿ ನಡಪೊಡು ಅಂಡ್ ಎಂಕೊಂದ್ ಸಮಾಧಾನ ಗೊತ್ತಲ್ಲಿ ಎನ್ನ ಪುದರ್ದಲೆ ಕಣಿ ಯಾನು ಉಲ್ಲೆ ಹರಿಶ್ಚಂದ್ರ ಎಂದು ಪುದರ್ ದೀತೆ ಯಾನ್ ಅಂಚೆನೆ ಉಲ್ಲೆ ಅಂಚಂದ ಈರ್ದಲ್ಲ ನನ್ನ ಅಪಾರ್ಥ ಎಂಜೋರ್ಚಿ ಬುಡೆದ್ದಿನ ಮಾರ್ದೇನ ఒక పునగాపరంతుదే నౌపురకే హరిశ్చంద్ర ఎందు పండ సత్యాత్మ ఎందలెక్క యాళ్ళంచెని ఎంక బొక్కరిన సొత్తు బొర్చి ఎన్నేను బొక్కరి కొరాయ అంచె బతుకొందుల్లే బళ భాగ్యలక్ష్మి యాపం బాలు ఎంజెన్న ఇల్లడే ಭಾಗ್ಯಲಕ್ಷ್ಮಿ ನಮ್ಮಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನಮ್ಮ ಬೊಡೆದಿ ನಮ್ಮ ಬೊಡೆದಿ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಕಂಕಣೆ ಮಲಂಕಣೆ ಪುರೆಳು ತಬಾರೆ అయితే తురుటు అంచ అతన తురుటు అంచ మంతేనా ಕಂಕಣ ಮಲಂಕಣ ಕಂಕಣ ಕೈಯ ಆ ಕಂಕಣ ಕೈಯನ ನೆಟ್ ಕಂಕಣವು ಕೈಟಿ ಎಲ್ವೇ ಇಚ್ಚಿ ನರಂಬು ಮಾತ್ರ ಅಲ್ಲಿ ಸಪರಾದು ಕಂಡ ನರಮಣಿ ಬೊಕ್ಕ ಇಂಚಿನಂಡು ಈ ನೀ ಎಲ್ಲೆಡು ಸೈಪುಣ ಮಾತೇರ್ಲ ನಮ ಓ ಅಲ್ಲಿ ಬುರ್ಚಿ ಬುರ್ಚಿ
ನಮ್ಮ ಬುಡೆಜ್ಜಿ ಅವು ನೆಟ್ಟು ಬೊಡ್ಚಿ ಬಾಲಿಗಿನ ಎನ್ನ ಬುಡೆಜ್ಜಿನ ಯಾನ ಕುಸಾಲ್ ದಾಯ ಗೊತ್ತುಂಡಿ ಜೋಕುಲಿಜ್ಜಿ ಅಲೆಗಲ ಎಂಕಲ ಬೊಕ ಅಲೆಗೆ ಒರ್ತಿಗೆ ಜೋಕುಲ ಆಪಿದತ್ತಿ ಈರ್ ದಾನೆ ಈರ್ ದುಂಬು ಸರೀತಾರೆ ಈರ್ ಇಂಕಿಪ ಸುಮಾರು ಎಂಚಿನ ಮೈಮೆ ಅಂಜತ್ತು ಎಂಕಲೆಗೆ ಜೋಕುಲಿಜ್ಜಿ ಅಲೆಗೆ ಆ ಬೇಜಾರು ಗೊತ್ತಾರ ಅಲ್ಲಿ ನಾನು ಕುಸಾಲ್ ಬಾತೇರ್ನು ಆ ತಪ್ಪು ಅಲೆಗೆ ಯಾನ್ ಅಲೆಗೆ ಬಾಲೆ ಆಲಿ ಎಂಕ ಬಾಲೆ ಆಂಡ ಎಂಕ್ಲೆಗೆ ಆತೀಜಿ ಬಾಲೆ ಆವು ತೂಕ ದೇವೇರ್ ಕೊರ್ನಗ ಎಂಚ ಕೊರ್ಪೇರಂದು ಪನ್ನಿಯರ ಆಪಣ ಪನ್ಪಣಕ್ಕೆ ಎಂದಿಜಾರ ದೇವನೊಲಿದರೆ ಕೊರಡು ಕೊಣರುದಯ್ಯ ಬರಡು ಅಯನ ಹುದಯ್ಯ ದೇವ ಮುನಿದರೆ ಚಿಗುರು ಬಾಡುವುದಯ್ಯ ಮಂದಿಜರ ಅಂಚ ದೇವೇರ್ ಕೊರ್ನಗ ಎಂಚ ಪೆಟ್ಟಿ ಇಡುಪುರ ಕೊರ್ಪೇರಂದು ಮನಿಯರ ಆಪುಜಿ ಕೊರುವೇರಿ ಮಲ್ಲೆಜ್ಜಿ ನಿಕ್ಕ ದಾದ ಬೋಡು ഞാൻ കൂടെ പന്ത്രണിക്ക് കത്തലേക്ക് എഞ്ചിന് കത്തലേക്ക് പാത്തർ ನಾವು ಕಾಂಡೆ ನೆನಪಿಪ್ಪುಜಿ ಕೋಡೆ ಕೋಡೆ ಕತ್ತಲೆ ಬಂತೋಲ್ ಜಪ್ಪುಣಗ ಎಂಕೆಲ್ಲ ಮುಂಕುತ್ತಿ ಓಡು ತಾನೆ ಇವೆಲ್ಗೆ ನಿನ್ನ ಅಮ್ಮೇಲೆ ಜನ್ನನ್ನೇ ಬೋದು ಬುರಿಯರ ದಾದಿ ಏರೆಗೆ ಮುರಿಯೋಟ್ನು ನೆನಪುಂಡೆಂಕ್ ಬಂಗಾರದ ಅಯ್ಯೋ ದೇವರ ಅವು ಏರೆಗಾಲ್ನ ಮರಪ್ಪು ಮಾರೈತಿ ಪೊಂಜೋಣಕ್ಲೆ ಮದಪ್ಪು ಬಂಗಾರದ ಈ ನೆನಪು ಅಲ್ದ ಗೆಟ್ಟ ಅಂದ್ ಯಾಲ್ನ ದುಮ್ಮೆ ಓಪಡ ಬಕದಾಯಿ ಈ ನಮನೆದ ಒಂಜಿ ತುತ್ತೈತ ತುತ್ತದು ಕುಲ್ಲುದಂದೆ ಐಕಿ ಬಂಗಾರು ಹೋಯತಿ ಆ ಪಣ್ಣ ನಿಕ್ಕದಾಯ ಅಡೆ ಓಪು ಅಂಚತ್ತಿ ಇಲ್ಲಲ್ಲ ಉಂಡತ್ತ ಕಪ್ಪದ ಬಂಗಾರು ಅವು ಯಾವ್ದು ಬಂಗಾರಿ ಯಾರೇ ದಾದಿ ಈರನ್ನ ಬಂಗಾರತೆ ಅಂಚ ಬಂಗಾರ ಪಾಡಿನ ಬೋಡು ಬಂಗಾರು ಯಾನ್ ಎಂಜಿನ ಪಡ್ಪೆನ್ ನಿನ್ನ ಮಂಡೆಡು ಬಂಗಾರಿ ಯಾರೇ ನೀ ಬಲ್ ಬಲ್ ಈ ಬಲ್ಲದ ಲೆಕ್ಕ ಉಳ್ಳ ಬಲ್ಲಿಗೆ ತುಲ್ಲೆ ಕಲ್ತ ಜಡೆ ಯಾವ್ದು ನಾಳೆಗೆ ನಿಕ್ಕಿಟ್ಟ ಮುಂಗುತ್ತೆತ್ತ ಬೋಡಿ ಬಿಡಕ್ಕೆ ಆ ಬುಡಕ್ಕೆ ದಾಯ ಮಾರೈದು ನೆಕ್ಕಲೆ ಕೊಂಚ ಮೂಜಿ ದಿನ ಕೊಂಚ ಕುತ್ತಾವಣ ಮರಲ ಮಾರ ಕೆಬಿ ಮುಲ್ಪರ್ದು ಇದೆ ಮುಟ್ಟ ಕುತ್ತಾದ ಇತ್ತ ಇಂಚ ಒಂಟಿ ಬೋಡಿಗೆ ಆಪುಡೆಕ ಒಂದು ಅಲ್ಪದ ಅನಂತ ಬರುತ್ತೆ ಮುದಲೆದ ಇಡ್ತೀನತ್ತ ಅಂಚಿನ ಆ ನಮ್ಮನೆದ ಬೋಡಿಗೆ ದಾದ ಬಣ್ಣಗ ಬೊಚ್ಚಿನ ಬಂಗಾರದ ಬೋದು ಗಾಳಿ ಬೊಳ್ಪು ನಿಚ್ಚ ಕೊರ್ಪಿ ಕರ್ತು ಏರು ಕೇಂಡಾರ ರಾಪು ಪಕ್ಕಿ ಪರಪು ನೀರು ಕುದಿತಿ ನಿಲ್ಚ ತೊಯ್ಯರ तो जल्दी शक्ति देवी रे माँ जल्दी बदक कोरिये माँ जल्दी बदक कोरिये बंगार बेरोद बंगार गुणदाये ಬಂಗಾರ ಗುಣದಾಯೆ ಬಂಗಾರಿ ಮದಿಮಾಯನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ नमस्कार नमस्कार साहब साहब मेरा पहचान है आपको मेरा पहचान है आपको ಉಬ್ಬಿದ ಬಾತೇರು ಮಾರೆ ಉಬ್ಬಿದ ಬಾತೇರು ಏನು ಉಬ್ಬಿದ ಬಾತೇರು ಇರೆ ಅಂಗಿ ಜಟ್ಟಿರ್ಬಲೆ ಬೋದು ಇಂಚ ಪಕಡ್ಕೆ ಬಾತೇರು पकड़ के ये मेरा कपड़ा केंपु केंपु होता है इजरे बारी बोलतुल्ले मेरा पहचान है आपको मैं पता नहीं है मेरा सोना का दुकान तुम्हारा सोना का नहीं है सोना का दुकान सोना ये बंगार बोलते हैं ना बंगार का दुकान है बंगार बोलते दुकान नहीं यार वो क्या बोलता है वो बोला ना उसका बोला थोड़ा क्या बोल
थोड़ा बोलो, क्या बोलूं? वो समझता नहीं होता है, तोड़ बोला दे बोले मरला तोड़ो नहीं है, बोलो, उसको समझता नहीं होता है, हाँ पता है ना आपको? हैं बंगाल येर बताई नहीं फटाने नाम में हाँ सारी बात अच्छा भरपूर निकलेगी मुल्तबा से बात तेरे संकट निकले थोड़ा थोड़ा बार बोलो, हाँ थोड़ी थोड़ी। थोड़ी मेरा बंगाल का दुकान, हाँ इधर का आदमी नहीं है मेरे, बुका उधर से इधर आया, बोल तो राजस्थान, हाँ हाँ राजस्थान, इधर राजेशन ने राजस्थान आता है नाम मेरा, आता राजस्थान, हाँ उधर से इधर आया। मेरा मेरा नाम आपको पता है? इंजना निन्ना नामा मेरा नाम इंजना मदनलाल, हैं मदनलाल, मुरेल नहीं मोहनलाल नहीं, मदनलाल, मदन लाल मदनलाल। वो हो इधर आके बहुत बड़ा व्यापार करने को मैं थोड़ा गुल्लू। हाँ थोड़ा गुना हाँ, अभी अभी एल्ले बेरा है, अभी बड़ा बड़ा बेरा करके अभी इधे मुट्टा एट्टुंदी हाँ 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 बीट मल्ला दुकान बंगार स्वर्ण का दुकान है। हाँ మన మాట బంగారు దాన్ని బట్టర్ బంగారు లోట బంగారు చెంచా బంగారు हाँ सब सब ಕನ್ನಡ लोग ಕಲಂಜಿ ಮಾಡ್ಕೊಂಡಿದ್ರು ಬಂಗಾರ ಕನ್ನಡಕ ನೈ ಬಂಗಾರ ಕನ್ನಡಕೊಂಡ ಉಳ್ಳ ಕಣ್ಣೊಂ ಪೋಯನ್ನ हाँ एक बात सुनो जी, इंजना एक बात सुनो जी, हाँ व्यापार ನಮ್ಮ ನಿಯತ್ತದ ಬೆನ್ನ नहीं आता है। ये तुझी एट्टू जी हाँ, थोड़ा डोंगी करने का इधे वंटे अदा थोड़ा डोंगी करके मैं इतना बड़ा व्यापार का आदमी आया। ओहो उससे क्या मालूम आपको? इंजना उच्च होता ना उच्च मत ना यार, इंजना इधर अंदर बहुत स्वर्ण है, स्वर्ण। बंगार हाँ, वनस्टी रहेगी, वनस्टी तीन पुनः तो बेटे विषय नहीं क्या यार, वनस्टी नहीं है, और सोना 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 हाँ, सब बंगार। सुबह सुबह को देवर एक बत्ती दिन अब बाद में इधर आया। देवर के बत्ती नहीं है, देवर को वो चित्र है ना, देवर ना फटा है ना, देवर ना फटा चित्र फटा चित्रपट चित्रपट को एक बत्ती दिन इधर ಅಟ್ಲಿಗೆ ಬೆಚ್ಚದೇ ಗೊತ್ತಿಲ್ಲ ಬೆಚ್ಚದೆ. ಆರ್ನ ಬೇಲೆ ಈ ಮಾತುಲ್ಲ ಯಾಕೆ ಬೆಚ್ಚ बेटा निकल बत्ती नहीं यार, आपको बेटे नहीं है, हम इंडी कार्ड में है, उधर से इधर है, सब लोग है, सब काम करता है उधर से इधर आके इतने निर्णय जी बनना का निर्णय आप है ना, सारने करता है हमारा उधर का आदमी, बाद में वो कुजर देता है हमारा आदमी है ना, वो खरा करता है हमारा आदमी, कुंटू करता है उधर का आदमी, सब लोग देवता है नहीं है, कुंटू करता है तैयार मारपुंडू, सब हमारा इंडी वाला सब से आया है। देवर तो चंडे मध्य नहीं मारता है, हमारा उत्तर प्रदेश का आदमी इधर आया, कम में 300 संबल को सब ದಿನೇ ದಿನೋಲೆ तो एक 300 का एक बागट आया, वो हमको छोड़ता है। ಅವು ಅವ ಅಂಚಿನ ಆಸೆಗಾರಲ್ಲ ತಯಾರವಲ್ಲ ಪೈಕಿ सब इंडी वाला आया, हम उधर से इधर आया। एक बात सुनो जी, इधर का आदमी बहुत बहुत नियत का आदमी है, हाँ नियत का आदमी हाँ है ना, हाँ वो बंडर करने को बहुत सुलभ, हाँ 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 मंगे पेरे हाँ, बंडर करने को बहुत सुलभ, उधर से चूना लगे हाँ चूना लगेगा, सब मारेगा हम सब दाय देल्तिर देन साव इसके भाई पटा नहीं यार, हम इधर आके अभी सुबह सुबह को बहुत सुब्बापुरना सुबह नहीं यार, सुबह सुबह को बहुत कुछ लगेगा दिल में। एक आदमी इधर आके मंगे करके थोड़ा देता है,
बहुत लेता है ಅವು ಏನ ಬರ್ಕೊಂಡು ಬರ್ಕೊಂಡು ಗಾಳಿ ಬೊಳ್ಪು ನಿಚ್ಚ ಕೊರ್ಪಿ ಕರ್ತು ಏರು ಕೇಂಡಾರ ರಾಪು ಪಕ್ಕಿ ಪರಪು ನೀರು ಉದಿತಿ ನಿಲ್ಚ ತೋಯರ ತೋ ಜಲ್ದಿ ಜಗದಿ ಕಾದಿರು ಮಾ ಜಲ್ದಿ ಬದುಕೆ ಕೊರಿಯಿರು ತೋ ಜಲ್ದಿ ಜಗದಿ ಕಾದಿರು ಮಾ ಜಲ್ದಿ ಬದುಕೆ ಕೊರಿಯಿರು ದಾದಿ ತುಳ ವಾಣ ಮನೆಗೆ ತುಯ್ಯಾನ ಬಣ್ಣಗ ಉಳ್ಳಾಯಿ ತುಯ್ಯಾನ ಸುಮ್ರ ಕನ್ನಟ್ಟಿ ಕನ್ನಟ್ಟಿ ಇಟ್ಟು ಪಾರ್ತೀರಿ ತಾಯ್ತು ತೂಪುಣ ಆಯ್ತ ತೂಪಣ ನಮಸ್ಕಾರ ನಮಸ್ಕಾರ ಜಿ ತುಚ್ಚುವೆ ನಮ್ಗೆ ನಮಸ್ಕಾರ ಜಿ ನಮಸ್ಕಾರ ಜಿ ಕಾರ್ಜಿ ಕಾಜಿ ನಮಸ್ಕಾರ ಜಿ ಕಾರ್ಜಿ ನಮಸ್ಕಾರ इंचीवाला कोण लड़की कौन लड़की कोण विजिल अंचेने उंडु ದಾದಿ लड़की कौन लड़की अंचिನ ಪೊಂಜವು ಪೊಂಜೋ ಹಾ. औरत ಹಾ औरत ಅತ್ತೆ ಪೊಂಜವು ಪೊಂಜೋ ಬೋಲ್ನೆಟ್ಟು औरत औरत ಡಿ ಆ ಅವಲತ್ತೆ ಬುಕೋಲು ಅವಳು ಆ ಪೆರ औरत औरत ಅವರತ್ತೆ என்ன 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 சொல்றீங்க இங்கே வா ಭಾಷೆದ ಉರ್ದು ಭಾಷೆ ಇದ್ದೆ ಭಾಷೆ ಜಾನೆ ತುಳು ಆ, ತುಳು ತುಳು ಟೋಡಾ ಟೋಡಾ ಆಟ ಟೋಡಾ ಟೋಡಾ ಆಟ ಎನ್ನ ಹಾ ಎನ್ನ ನಿನ್ನ ಕೊಟ್ಟಾನ ಬಣ್ಣ ಆತ ಅರ್ಥ ಬುಡೆದ್ದಿ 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 ಬುಡಿನು ಬುಡು ಬುಡಿದಿ ಬುಡಿದಿ ಬುಡಿ ನತ್ಯ ಬುಡೆದ್ದಿ ಬುಡೆದಿ ಬೋಲ್ನೆ तो ಬಾರಿಯೇ ಬಾರು ಬಾರೆ ಬಾರಿಯೇ ಬಾರಿಯೇ ಬಾರಿ ಶ್ರೀಮತಿ ಶ್ರೀಮತಿ ಹಾ. ಬೋಲ್ನೆ तो ಇಂಡಿಯನ ಭಾಷೆ ಇಂಚಿನ क्या बोलता है हाँ? मालपुरी ಮಾಲ್ಗುರಿ ಎಂಜಿನ ಎಂಜಿನ ಅಂಟು ಬುಡೆದಿ ಬುಡೆದ್ದಿ ಪತ್ನಿ ಪತ್ನಿ ಹಾ? ಪತ್ನಿ ಪತ್ನೆ पटना पटना तो भद्राज ने पटना ಪಟ್ನೆ ಪಟ್ನೆ पटना नहीं यार ಹಾ. बीबी बीबी बोलता है बीबी ಪತಿ ಪತ್ನಿ पट्टी पट्टी ಭಾರಿ ಅಂದಾಜಿ ಬಲ್ತದು ಪಂಡೆ अंदर नहीं है मेरे को मार मैं नहीं बोला ಈಗ ಇದೇ ತೆರಿ ಬೇಬಿ ಬೇಬಿ बेबी आपका बाप का नाम है बीबी ಅವಳು ಗೊತ್ತಿದೆ बीबी ಅಬಿ ಅಬಿಬಿ अभी भी नहीं यार बीबी ಹಾ ಬೇಬಿ ಹಾ ಎನ್ನ ಬುಡೆದ್ದಿ ನಮ್ಮ ಯಾನ್ ಕಂಡನೆ खंडारी हाँ। खंडारी बोलने तो ಕಣ್ಣ ಅಂದಡಿ ಬೋಲ್ಲೆ ತೋ ಚುಚ್ಚುನೆ ಕಾ ಕಂಡನಿ पट्टी देव ಯಜಮಾನ್ರು पट्टी देवा हाँ? पट्टी देवा ಏರೇನು पट्टी देवा ಏರೇನು ಪತ್ತೆ पट्टी देवा पतिदेव पतिदेव आपको आपको ऊर में हाँ ऊर मेरा में गांव गांव में हाँ राजस्थान खंडनी को पट्टी देव खंडनी को पट्टी देव बोलता है यार ये इंदु धनिकुलु ए, धनिकुलु इधर का यजमान हाँ। ये मैं यार ಎಂಚಿನ ನೀ ಮರ್ಲೇದ ನೀ मदन लाल ಬಂಗಾರ मदन लाल ಬದನೆ ಆವಾಲ್ ಪತಿರ್ತಾರೆ बदन नहीं है मदन लाल ಮದನ ಲಾಲಿ ಆಹಾ ಮದನ मोहन लाल ಹಾ मेरा बाप का नाम मोहन लाल मेरा ಅವ್ नाम ಕೇರಳ नहीं है वो मोहन लाल टोरा मोहन लाल वो नहीं है ಬೊಕ उसको राजस्थान ರಾಜಸ್ಥಾನದ हाँ। ಮಾಕ ನಾಮ್ ಕೆ हाँ? ಮಾಕ ನಾಮ್ ಕೆ माता नाम माँ लक्ष्मी
ಎನ್ನ ಬಿಡದಿನ ಉದರ ಭಾಗ್ಯಲಕ್ಷ್ಮಿ ಅಪ್ಪಣ್ಣ ಇಲ್ಲ ಅಪ್ಪೆ ಎನ್ನ ಬಿಡದಿ वो महालक्ष्मी है ये भाग्य लक्ष्मी है ಓ ಒಂಚೂರು ಯತ್ವಾಸ ಉಂಡು ಆಂಡಲ ಲಕ್ಷ್ಮಿ ಉಂಡು ಕದೇತಿ मेरा माँ का नाम महालक्ष्मी मेरा बीबी का नाम भाग्य लक्ष्मी ಆಗಿದ್ದೀವೆ ಗೊತ್ತದ ಅದಂತ ತೆಲಿಕ್ಕೇನೆ ಒಂಜಿ ಬಜಿ ಒಂಜಿ ಕಾಮುಕ ತೆಲಿ उधर है मेरा बीबी उधर गाँव में भाग्य लक्ष्मी बार ಎಂಕ್ಲು ಬಂಗಾರದ ಪರ ಅತ್ತನಿ बंगाड़ी बटना ಬಂಗಾಡಿ ಬತ್ರ ಅತ್ತೆ ಬಂಗಾರದ ಪರ बंगाल वो सोना निकालने को सोना निकाल ಮುತ್ತೈನ ಪೊಳ್ಳಗೆ ಇತ್ತದ ಬದುಕುನ ಒತ್ತುದ ಬಾಳುವೆಗೆ ಮುತ್ತೈನ ಪೊಳ್ಳಗೆ ಇತ್ತದ ಬದುಕುನ ಒತ್ತುದ ಬಾಳುವೆಗೆ முத்தைனு பொன்னகு ஐனு முத்து பொன்னகு ಮುತ್ತೈನು பொன்னகு ಇತ್ತದು ಬದುಕುನ ಒತ್ತುದ ಬಾಳುವೆಗೆ ಮುತ್ತುದ ಮೂಗುತಿ ಇತ್ತನೆ ತೋಬೊಡು ಮುತ್ತುದ ಮೂಗುತಿ ಇತ್ತನೆ ತೋಬೊಡು ಅರ್ತಿಡು ಕೊನವೆರೆಗ ಮುತ್ತೈನು ಪೊನ್ನಗೆ ಇತ್ತದ ಬದುಕುನ ಒತ್ತುದ ಬಾಳುವಿಗೆ ಮುತ್ತುದ ಮೂಗುತಿ ಇತ್ತನೆ ತೂವೊಡು ವರ್ತಿಡು ಕೊನವೆರೆಗೆ ಎಂಚಿನ ಗಲೀಜಿ ತೆಲಿಕೆ ಮಾಡ दिल में बहुत खुश हुआ दिल में बहुत खुश हुआ ಪಾಡು ಒಂದು ಬಂಗಾರದ बंगार ಅಂಗಡಿ ये दुकान सोना का दुकान ದುಕಾನ್ ಹಂಚ್ಬೋದು ಬಿಳಿ ಬಿಳಿ दुकान नहीं है दुकान दुकान ದುಕಾನ್ अंगड़ी ಅಂಗಡಿ ಹೋಯ್ತಾ सोना ಸೋನ सोना ಸೋನತ್ ಬಂಗಾರ बंगार नहीं सोना बोलते हैं हमारा बात है ಮುಂದೆ ಅಂಗಡಿಯಾ बुकेंजी ने तिगाड़े देखता नहीं ಸರಿ ಬರ್ಪುಡಿಯ ನಾಟಕ आपको दिखता नहीं है ಅಂದು ತುಯ್ಯೆ ಅಲ್ಪ ಅಲ್ಪ ಬಂಗಾರ ತೋಜುನು ಅನ್ನ ಅಂದ ತಂದೊಂಜಿ ನಿಗಂಟು ಮಲ್ತೋ ನಡತ್ತ इधर आओ इधर बैठो इधर उनको नकल आपको खाने को पीने को खाने को पीने को दाला बच्ची कुछ चाहिए आपको कुछ चाहिए कुच्चे बच्ची कुच्चे कुछ चाहिए आपको खाने को पीने को कुछ नहीं यार कुछ ಕುಚ್ ನಾಳ ಬೋರ್ಡ ಒಂಜೋಣಕಲ್ನ ತೆಪ್ಪೌಜ ಆಂಜೋಣಕಲ್ನ ಮಾತ್ರ कुछ कुछ बोलने तो ज्यादा अंदा उनते ಬಚ್ಚೋಚಿ ಇಲ್ಲ ಆದ ಬತ್ತನ ಒಂದು ಬುಡೆದ್ದಿ ಎನ್ನ ಪೊಣ್ಣು ಮುತ್ತೈದೆ ಅಂದ ಲೆಕ್ಕ ಮುತ್ತೈದೆ ಅಂದ ಪನ್ಪುನ್ ದಾಯ ಬಲ್ನಿ ಐನ್ ಮುತ್ತು
ಅವತ್ತು ಓ ಮರಲ ಅವು ಒಂದು ಮುತ್ತು ಐನ ಮುತ್ತು ಅವತ್ತು ಕೆಬಿಟ್ ರಡ್ಡು ಮೂಂಕುಡೊಂಜಿ ಕನ್ನಡ ರಡ್ಡು ಬಾಯಿ ರಡ್ಡು ಬೋದು ಈ ಮರಲಡ ಮುತ್ತೈದ ಸಾಹಿತ್ಯ ಪಾತ್ರ ಸಯ್ಯಲ್ ಐನ ಮುತ್ತುಡು ಒಂಜಿ ಮುತ್ತು ತಾಳ್ದಿಂಡು ಮೂಂಕುತ್ತಿ ಅಂಚ ಎಣ್ಣ ಬೊಡೆದಿಗ್ ಅವನಿ ಇತ್ತದ ಪೊಣ್ಣುಲು ಪುರ ತಿಕ್ಕ ಬೆರತ ಇಂಚ ಏಕ್ ಮುಂಕು ಏಕ ಉಂಡು ಅವ್ರೇಕ್ ಮುಂಕು ಕೆಲವು ಪೊಂಜನಕ್ಕಳು ದೇಖ್ನೆ ಸಬ್ ಇದರ್ ಮುಟ್ಟ ಒಂದು ಎಲ್ಲಿನ ಮುಟ್ಟೆ ಅವನು ಪೆತ್ತೊಲೆ ಇದರ್ ಬಹುತ್ ಸಾಲ ಇತ್ತನ ಪೆತ್ತೊಲೆ ಅಂಚ ಅಂಚ ಅಲೆಗೊಂಜಿ ಮೂಂಕು ಬೋಡಿಗೆ ಒಂಟಿ ಅಂಚ ಐಂದೆ ತೊಂಡ್ರ ಬತ್ತನಿ ಎಲ್ಲಿ ಒಂಜಿ ಒಂಟಿ ತುದು ಕೊರಲ್ಯ ಮುಂಕು ಬಲ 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 ಆಯ್ನ ಕತ್ತಲ್ ಪೋಡ್ಚು ಮಾತ್ರ ಬೈಟು ಬೈಟ್ ಅಲ್ಲ ಅದೇನ ಬೈಟು ಕೊರ್ಪುನಿಗೆ दादी ಬೈಟು ಕೊರ್ಪುನಿಗೆ ಅದೇನ ಬೈಟು ಕೊರ್ಪುನಿಗೆ वेट ಬೈಟ್ಯಾ बैठ क्या आप आटा करता है बैठ करने को ಅತ್ತ ಬೈಟ್ ಪೆತ್ತಲೆಗೆ ಬೈಟು ಕೊರ್ಪ बैठ नहीं है इधर बैठो बोला कुल्लू कुल्लू ಬಂಗಾರು ಗುಣತಾಯೆ ಬಂಗಾರಿ ಮದಿಮಾಯನೆ ಬಂಗಾರು ಮಾದನೆ ಬಂಗಾರು ಮಾದನೆ ಬಂಗಾರು ಮಾತೆ ಬಂಗಾರು ಮಾದನೆ ಆನ ತಿಗಲೆ ಮಿನಿ ಗುತ್ತೇನ ಮಾರ ಪಾಪ ಹಾಲು ಮೂಗು ಬೋಡಪ್ಪ क्या रे ಕೇರೆ ಕೇರೆ ಎಂಕಲ್ ಅಲ್ಪ ಪಜ್ಜಿ ಮಾರಿ ಬರ್ಪುಂಡು ಅಜ್ಮಾರಿ नहीं है ओए कहता रे कोनोक्तजी मारे हलवे दीपी ಆ ತಲೆಗೆ ಬೇನೆ ತಿಂದದ್ದು ಗೊತ್ತಿಜ್ಜಿ नहीं छोड़ो दूर छोड़ो ಎಂಕ್ छोड़ो यार ಎಂಕ್ ನೆತ್ತೆರ್ತೊಂಡು ಆಪುಜಿ ಒಮ್ಮೆರೆ ಓ ಬಂಗಾರು ಎಂಚಿನ ಕಲ್ಲಿಗೆ ಎತ್ತುಂಡು ಓಡಿಗೆ ಆಪುಂಡು ಬೋಡಿ चिप चिपो चिप चिप नहीं है चिप मार नहीं है छोड़ो चुप बब्बे इधर इधर ये गुर्ता करता है ये कौन मारे निन्ना पूरे ಮೆಲ್ಲ ಮೆಲ್ಲ ಮಾಡ್ತಾರೆ ಒಟ್ಟೆ ಆಡ್ತಾರೆ ಒಟ್ಟೆ ಆಡೋ ಮೆಲ್ಲ ಇಂಚಿನ ಮಾಡ್ಬೋದು ಪೋಡಿ ನಮ್ಮ ಇಲ್ಲದ ಒಂದೇನು ಪೂರ ಶಕ್ತಿಲೇನು ಪೂರ ನೆನೆತ್ತೊಂದು दादी ಬಾಲಾಪುಜಿ ಅವ ಆನ ಆಡು ಎನ್ನ ಬುಡಿತಿಗೆ ಒಂಜಿ ಪೊರ್ಲು ಮೂಂಕುತ್ತಿ ಆನು ನನ್ನ ಒಂಜಿ ಮಲ್ಲಿಗೆ ಕೊರ್ಪೆ ಆಜೇನ ಸುತ್ಯ ಬತ್ತೊಂದು ಇಂಚಿನ ಈರು ನಿಗಂಟೆ को हमारे बेटे में क्या बोलता है कून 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 ಒಬ್ಬ ಅವು ಹೆಚ್ಚಿನ ಬಿಕ್ಕ ಮಾರ್ಯಾರೆ ಹಾಲು ಉಣ್ಕೊಂಡು केबिक ये मोंको का नहीं ये केबिक क्या है भी कहे वो अच्छा दिखता है यार अच्छा दिखता है ओडेगा मुंकु उनपुडेंचा आत मन निच्चिनी मुंकु पाटना बाइड नेलೊಂದಿಪ್ಪು ಪಾಪ ಅವು ಬೊಚ್ಚನ್ನ ಎಲ್ಲಿಯ ಕೊರ್ಲೆ ಅವಳ ಮಲ್ಲೆ ಪುಡಿ ಎಲ್ಲಿಯ ಕೊರ್ಲೆ ಕಡಮ್ಮೆ ಕ್ರಾಯದ ಕೊರ್ಲೆ विषय ಅವಳ ಮಲ್ಲೆ अरे यार
ಅವ್ ಮಲ್ಲಾಪನನ್ನ ಎಲ್ಲಿಯ ಕೊರ್ಲಿ ಗಾಡಿಗೆ ಚಕ್ರ ದಿಕ್ಕಲ್ಲ. छोड़ यार मेरा क्वालिटी का खाई पाटना मंडे पाट छुट्टी ಅವನಿಗೆ ಚೂಡಮಣಿ ಇನ್ನೆಂಚಿನಿ ये इधर का इधर ಚೂಡಮಣಿ इधर ನಮ್ಮ ಮಾರದಿ ಅವು ಬೊರ್ಚಿ ಮಾರದಿ ಮುಂಕುತ್ತಿದ್ದ ಮಾತ್ರ ಕೊಣತ್ತೆ ನಾನು टुडे दिन में टुडे ಎಟ್ಟು ತೋಜಿನ ತಿಂದಿ ಎಟ್ಟು ತೋಜಿನ ತೂಲ ಕನ್ನದ್ದು ತೂಲ ಇಂಚ ತೋಜು ಆಯ್ ಮುಂಕುತ್ತಿ ಕುತ್ತಾರೆ ಬನ್ನ ಮಂಡೆಗೂ ಕುತ್ತಿ ಆತ ಬೇಗಲ್ಲ ಒಳ್ಳೆ ಹೊಟ್ಟೆ ಮಲ್ತದ ವಿಜ್ಜಂದೆ ಅವು ಇಜ್ಜಂದೆ ಮಿನಿ ಅಂಡ ಆ ಹೊಟ್ಟೆಡೆ ಆಯನ ಮುಟ್ಪಡ್ದು ರಾಜಸ್ಥಾನ ಕಡ ಬಿಡುವೆ ಛೇ ಏತು ಪೊರ್ಲು ತೋಜು ಹೌದಿತ್ತು ಯಾಜನ ಒಂದು ಬಾರಿ ಕಮ್ಮಿ ಅಂದದಿ कमी नहीं उज्जर का है उजरा का ಏ ವಜ್ಜರ್ ವಜ್ಜರ್ ಓಡೆಗೆ ಮೂಂಕುಡೆ ಪಡಿಯೋಲ್ ಪಾರ पर रखा है ಲಕವಣ ಉಂದೆ ಪಡು ಉಂದಾವ್ अच्छा इसको घर पे लेके जाओ ಉಂದು ಲಾಯ್ಕು लेके जाके काजीपू है ना आपको काजीपू काजीपू गुड़ गुड़ कोडिपू है ना काजीपू एक छोटा काजीपू लेके इधर डालो ಓಡೆಗೆ ಎಂಚಿನ ಕಾಜಿ ಪೋಡೆ और वो मुंह को इधर इधर वो बापू है ना बापू कल ಅಮ್ಮೇರು ವಿಷಯ ಬರುದಪ್ಪಿ कल कल सुबह को काजीपू है ना काजीपू कल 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 काजीपू पूजा कल कल नाले ಹಾ ನಾಳೆ थोड़ा वो काजीपू का नूरे है ना नूरे ನೂರೆ वो मींड का ಎಂಕಲ್ನೆಂತೆ ಕಾಜಿ ಪುಡ್ ನೂರೆ ಯಾರು ಪೂಜೆ ನೊರೆಕ್ಕ ಇಡ್ ನೂರೆ ಯಾರು मछली का काजीपू करते हैं आप ಮಚ್ಚಿ मच्छी मच्छी हाँ? मच्छी ಮಚ್ಚಿಡ್ ಕಾಜಿ ಪೋಲ್ ಪೂಜಾ ए क्या बनू वंडी पड़ा काजीपू पर टप्पे नहीं बना मुझे ಆತಲ ಯಾಕೆ ತುಳು ಬರ್ಪುನ ಐತೆ ಫಾನಿ थोड़ा थोड़ा ತಂದಿರಜಿ ಅವಾಯ್ತು ಗೋಂದು ಸರಿ ಬಿಡ್ತಿದ್ದು कौन नहीं है वो उधर घर पे लेके जाओ हाँ। ये पार तुम पोट पार हाँ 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 ಅವು ಏತಾನು ಬೇರೆ वो 500 500 ಅದೇ ಬಾಂಚಿಗೆ ಅವಂಜಿ ಅವಿನಿ ಬೈಯಾಡು 500 500 ಬಂದ 500 100 200 300 400 ಅಲ್ಲಿ 500 420 ಕೆಂಚಿನ 500 ಕೆಂಚಿನ ಅವು ಕಲ್ಲು ಮಲ್ಲದಾಲ ಕಲ್ಲೆ ಉಜ್ರೆ ಕ ಕಲ್ಲೆ ಇದ ಕಲ್ಲೆ ನೈ ತೋ ತೋಡು ದೇಡು ಉಜ್ರದ ಕಲ್ಲಿಗೆ ತುಂಡ ಅತಿ ಈರ್ನಲ್ಲ ಜಾವ ಅಷ್ಟೇ ಮಾರಿ ಹಾ. ಉಜಿರದ ಕಲ್ಲಿಗೆ ರಾಜಸ್ಥಾನ ಹಿಡಿದು ಉಜಿರೇ ಬೋದು ಮೂಲ ಬತ್ತ ಅಂಗಡಿ ಮಾಡ್ದಿಂದ ಯಾನೆ ಕೋಣದು ಎತ್ತ नहीं आपको चाहिए तो ले लो नहीं तो जाओ जाओ ಅಲ್ಲಿ ಚಾಯಗೆ ಪಿರಾಟಿ ಅತಿತ್ತ ಬೊರ್ಚಿನ ಅಣ್ಣ ಬೊರ್ಚಿ ಅನ್ಬಿಡ ಅತ ಒಂಚೂರು ಕಮ್ಮಿ ಮಲ್ नहीं है चोरी करने को नहीं है ಅದ ಆಂಧ್ರ ಒಂಜಿ ಬಂಗಾರ ಎಂಕಲು ಏಪಲ ಬರ್ಪುಣ नहीं नहीं उधर देखो उधर लिखा के मैं देखो उधर देखो ಹಾ ಗ್ರಾಹಕರೇ ದೇವರು ಹಾ. ದೇವರಿಗೆ ಸಾಲ ಕೊಡುವಷ್ಟು ದೊಡ್ಡ ಜನರಲ್ಲ ಹಾ. ದೇವರು ಚೊರೆ ಮಾಡ್ಲಿಕ್ಕಿಲ್ಲ ಉದರ್ ಲಿಖ ಅತ ಆಂಡಲ ಎಂಕಲು नहीं, नहीं. ನನರ ಮಲ್ಲ ಮಲ್ಲ ಬಂಗಾರ ಮೂಲೆ ದೆಪ್ಪುವ आपको चाहिए तो वो ले लो नहीं तो दे के जाओ ದಾದಿ ಆತ ಆಯ್ ಕಮ್ಮಿ ಮಲ್ಪುಜೆಗೆ ಎತ್ತ ಮರ ಇಂಗಿನ ಬೊರ್ಚಿ ಬೋಡು, ಎಂಕು ಬೋಡು. ಬೊರ್ಚಪ್ಪು ನಮ್ಮ ಬೇತೆ ದೆಪ್ಪುಗ ಬೇತೆ ಇಂಚು ನಂಗೆ ಬೋಡು ಅಪ್ಪು ಹಾ ಬೇರೆ ತಂಜಿ ಎಲ್ಲಿ ಒಂಜಿ ಅಟ್ರ ಗಂಡಿ ಒಂಜಿ ಮಚ್ಚಿ ಮಚ್ಚಿ ಆತನತ್ತ मच माची ಹಾ क्या मच माची ಮಚ್ಚಿ ಮಚ್ಚಿ ಬಂಡ ಈರ್ನ ಅಂಗಡಿಗೆ ಕಡೆ ಬರ್ತೈತಿ ಬನ್ನ ಅಲ್ಪ ಬಾಕಿಲ್ದಲ್ಪ ಎಂಕೊಂಜಿ ತುಂಡು ತಿಕ್ಕನ ಮಾರಿದೆ ಇಂಚಿನ ಗೊತ್ತಿದ್ಯು ಒಂಚೂರು ಪಲ ಪಲ ಮೆನ್ಕೊಂತುಲಿ ಎಲ್ಲ ಕಂತು ಆತ ಆತ ತದೆಪ್ಪುಣದಾಯ कोई बंगार नहीं है कोई बंगार नहीं है ಬಂಗಾರ ಅತ್ತ ये संते रहो बंगार नहीं है ಅತ ಇತ್ತ ನೆಕ್ಕ ಜನ ಇಂಚಾರ ಆಪುಣ ಅಂಟುನು हजार नहीं है ಐನೂರು 500 500 ಹಾ ಯಾನ್ ಕೊಣತನ 400 ಮಾರೇರೆ ಹೈಟ್ಲ ಅನ್ನೋದು ಕಡಿಮೆ ಉಂಟು ಒಂಜಿ ತುಂಡು ಅವು ಸೇರ್ಸಾವಣ ಅಂದ ಲೆಕ್ಕ वो नहीं है बंगार नहीं है ಛೇ हाँ, ದಾದಲ್ थोड़ा कम करके देगा वो थोड़ा कम करके देगा ಎದ್ದು 420 ಅಯ್ಯೋ ಶೇ
420 ಪೀಸಾ ನಾಲ್ನೂತ್ತ ಇರುವ ಅಪ್ಪಂಡ ಏತು ಬುಡಿಯಾರು ಏನ್ಪ 420 ಎನ್ಪ ಬುಡಿಯಾರ ಎನ್ಪ ಬುಡಿಯರಿಗೆ ಎಂಚಲ್ಲ ಬುಡಿಯಾರನ್ನ ಎಕ್ಕಾಡು ದಿಂಚಿ ಮುಳ್ಕುಲ ಒಂದು ಬುಡಂದಿತ್ತು ನೀರು ನಾನು ಇರುವ ಬುಡ್ಲಿ नहीं नहीं वो छोड़ने को नहीं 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 आप जी सही है छोड़ो 400 दे दो जाओ और एक बार इधर आओ जी और एक बार इधर आओ जी ಬರ್ಬೇ ಹಿಂದೇನಾ ಅವು ಪುಣ್ಯವನಕಲ್ನೇ ಒಬ್ಬರ ಪಣವು ತೊಜ್ಪಾರ ಅವು ಬರ್ಬೇ ಮೇರೆ ಅವೇ ಪಾರಿ ಗಂಜಿ आओ मगा ಅದಂತ ಪೇಟೀನ್ ಕೂಡ बर पे हमारे बोला ಬರ್ಪೆಂ ಬೇರೆ ಅನ್ನ ಅಮ್ಮೇರೆ ಅನ್ನ ಹೆಗ್ಗದಾನೆ ಮುಲ್ಪ ಇತ್ತಿನ ಅಮ್ಮೆ ಯಾವನ್ನ ರಾಜಸ್ಥಾನದ ಅಮ್ಮೆನ तो जल्दी शक्ति देवीर माँ जल्दी बात की कोरीर ಹೆಚ್ಚಿನೆ ಅವಿಂಚಿನ ಹೋಗ್ರಿ वो है ना वो बोदुला वो बड़ा वाला आदमी बची बोदुला है ಹೌದೇ दे वो दे ना ये एक तुंड दिया ना अंदे वो बंगार देखने को दिया ना अंदे वो अच्छा बंगार है ಬುಕ್ಕ ಎಡ ಬಂದ ದಾಲೆಜ್ಜಿ वो बंगार बोलने तो उसको मैं देने को होता है ना मंगे मलती मंगे बजी मंगे वो बंगार नहीं बोलो बल्कि नूर कಮ್ಮಿ ಮಾಡ್ತೀನಿ ತಿನ್ನ ನಮ್ಮನ ಅಪ್ಪ ನಮ್ಮ ಬಲ್ಪುಗೋರ ಪೋದು ಬೆಲ್ಲ ತಿರ್ಗಿ ತುಡ್ ಬರ್ತಾನೆ ಅಂತ है वो नूर छोड़ा मैं बहुत खुश हो गया ओ पोनु अच्छा बंगार है अपरंजी चिन्ना बोलते हैं ना वो बहुत अच्छा है मैं दिया ना उसको मूंगकुची वो अच्छा बंगार नहीं है 916 नहीं है वो बहुत कम का है कमी का वो बोलता है ना 26 बोलता है ना बंगार वो नहीं है वो नहीं है वो 18 इसने इतना उतना है अच्छा नहीं है मैं वो कम करके दिया वो मंगे हो गया इन जितना 10 जन आके मेरा दुकान एक दुकान 4 दुकान होता है मेरे को अभी ये खाना खा के बाद में आता है ಬಂಗಾರ ಗುಣತಾಗೆ ಬಂಗಾರಿ ಮದಿಮಾಯನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ ಕರಿದ ತಿರುಗಲು ಉಳ್ಳು ಬಾರಿ ಖುಷಿ ಆತಿ ಅಲ್ಲಿಗೆ ಮೂಂಕು ಒಂಜಾಂಡು ಸರಿಯಾಡು ಮೂಕು ಸರಿಯಾದ ಸಮಯ ಹಿರೇ ಗೊತ್ತೇ ಇಜ್ಜಿ ಐದಕ್ಕ ಎಂಕ್ಲಿತ್ತೆ ಬಾರಿ ಖುಷಿಟ್ಟುಲ್ಲ ಖುಷಿಟ್ಟು ಬಂಡ ಯಾನು ಪಪ್ಪ ಆತೆ ಹೆಚ್ಚಿನ ಮಾತೇನೆ ಅಂದು ಹೊರಾಣೆ ಹೊರನೆ ಒಂದು 3 ತಿಂಗಳು ಕರೀಜ ಅಂದತಾ ಒಕ್ಕ 3 ತಿಂಗಳು ಕರೀಂಡು ಕರೀದು ಹಾಲು ಕೋಡೆ ಕತ್ತಲೆ ಕತೆ ಅಂದಂದು ಇಜ್ಜಿ ಬಯ್ಯಾನಗ ಬಯ್ಯಾನಗ ವನಸ್ ಮಲ್ಪುನ ನಾನು ಮೀಂದು ಬಣ್ಣಗ ವನಸ್ತ ಪುರ್ತತಿ ಆತನ ಬಂಡಲ್ ಇರು ಪಪ್ಪ ಪರ್ನ ನಾನು ಪಪ್ಪಾಪಣವನ್ನ ಜಾತಿ ಎಲ್ಲಿಯ ವಿಷಯನ ಅಂಚ ಏನಂಜಿ ಹಾಲೊಂಜಿ ಎಂಕೊಂಜಿ ಜಾಗೆ ಕೊರ್ನಗ ಮೂಂಕು ಕುತ್ತನಂಗೆ ಅದೃಷ್ಟ ಪಪ್ಪಾಯನ ಅವು ಏರೆಡ್ ದಾರಾಯಿನಿ ಮೂಂಕು ಕುತ್ತನ 10 ಹಾಲು ಬತ್ತನ ಕೈಗುಣ ಈ ಕೈ ನಿಂಚೆನೆ ಬಿಡುವೇನ ಈ ಕೈ ಕೊಂಜಿ ಅಂಚ ಒಂಜಿ 2-3 ತಿಂಗಳದ ಸಂಬಳನ ಪೂರ ದೆತ್ತದಿದ್ದು ಮಲ್ಲ ಮಟ್ಟದ ಕಾಜಿ ದೆಪ್ಪರ್ನ ಮಾಡ್ತ ಸಾಧ್ಯ ಅಜ್ಜಿ ಎಂಚಿನ ಒಂಜಿ ಬಂಜಿನ ಬಣ್ಣ ಎಲ್ಲಿಯ ಕಾಜಿ ಆಯ್ತವು ಕೈ ತೊಲೈ ಪೋಂದು ಬೊಕ್ಕ ಒಂಚೂರು
ಅಗೇಲ ಹೆಚ್ಚೈತದು ಹಾ. ದಿನ ಕಮ್ಮಿ ಇತ್ತಿನ ಮಿನಿ ಉಂಡಂತೂ ಒಂಜಿ ಅವು ಪೀಂಟುಂಡಿಯಾ ಪೀಂಟುಂಡವು ಪೀಂಟಲ್ಲ ತೊಂದರೆ ಪೀಂಟ್ರೆ ಐದು ಹೆಚ್ಚನ ಮಾಡ ಕಾಸು ಬೋಡತ್ತ ಆತಾ. ఒక మళ్ళీ జాన్లో బంజిన పొడినాక బంగారు పాడిన క్రమ ఉండద్ది ఐక పోడదు బైక్ దానింದ ತಯಾರು ಮಾಡ್ತಿದ್ದೆ ಅಂಚ ಒಂಜಿ ಬಲ್ಲೆ ತೂದು ವರ್ಕ ಅಂದ ಯಾನ ಈರ್ ಬಾಡೆ ತೂಪುಣ ಎಲ್ಲ ಬಡೈತಿ ಈರೆಂಜಂತು ಬಲೆ ತೂದು ವರ್ಕ ಉಂಟು ಬಲೆ ತೂದು ವರ್ಕ ಅಂದ ಈರ್ಲೆಲ್ಲ ಬೋದು ತೂದು ವರ್ಕ ಅಂದತ್ತ ಕೈಕ್ ಬಲ್ಲೆ ತೂದು ವರ್ಕ వీళ్ళ తేరు మాంగిలాలి ఆయన బుద్ధరింగే మాంగిలాలి మదనలాలి అయి జన ఉంచూరు పాప నాలుగు బండి ಕೆಂಪು ಮದನೆ ಕೆಂಪು ఆయప్పన్న కెంపు మల్లెజి అండ ఇంచినలా అయి జన ಒಂಜಿ ತೂಣಗ ಒಂಜಿ ದುಷ್ಟೇ ದುರಾಚಾರಿ ಲೆಕ್ಕ ತೋಜಿಯಲ್ಲ ಅನ್ನ ಆತೊಂಜಿ ಉಂದು ಅತ್ತಾಯ್ ಅಯ್ಯ ಬಜ್ಜಿ ಮೂಜಿ ಬಾಸ್ತಾಯ್ ಆತ ದೆತ್ತು ಬಾಡ್ನ ಅತ್ತಾಯ್ ಅಯ್ಯ ಬಜ್ಜಿ ಒಂಜಿ ನಟ್ಟುಣ ಲೆಕ್ಕ ಇತ್ತನ್ಲ ಅಯ್ಯ ನಟ್ಟುಣ ಎತ್ತಾಯ್ ಅದು ఆయన అంగడికి పోయి నీకు సమాధానం అడుగు అయ్యా అంచాది ఆయన అంగడికి పోయి మెలానే పోడు అందు ఈ మెలానే పోడు ఆయన మెలానే పోడు గాలి పైపు కొర్పి కర్తు ఏరు పల్దే ఖేతారా ರಾಪು ಪಕ್ಕಿ ಪರಪು ನೀರು ಉದಿತ್ತಿ ನೆಂಚ ತೋಯರ ತೋ ಜಂದಿ ಸಗದಿ ದೇವರು ಮೆಲ್ಲ ಬಣ್ಯತೆ ಅಲ್ಲೆಲ್ಲ ಮಾತ್ರ ಇರಡ ಮೆಲ್ಲ ಬಲ್ಲೆ ತೋ ಜಲ್ದಿ ಸಗದಿ ದೇವರು ಮಾದಲ್ದಿ ಬದುಕು ಕೊರಿಯಿರು ಬಂಗಾರ ಬಂಗಾರ वो मेरे दुकान को आज कुछ नहीं आया हाँ ये लबती आजिंदा आजी जी आचूला बड़ा जंद आपको चाहिए बंगो ಎಂಕು चाहिए ಮುರ್ಚುವಾರ आपको चाहिए बदनेन मक नहीं है हाँ बहुत इरुवत आजित है मेरा 20 ಅಪ್ಪು ಇಚ್ಚಿದೆ ಅವು ಅರಿಯೊಂದು ಇಂಚ ಅರಿಯೊಂದು कुछ आया इधर आया ತೋ ಜಂದಿ ಶಕ್ತಿ ದೇವಿರೇ ಓ ಮಾ ಜಂದಿ ಬದುಕೆ ಕೊರಿಯಿರೇ तो जल्दी शक्ति देविरी माँ जल्दी बदक कोरिगिरी ಪರಿಯರ ಏನೆಗಿ मेरा कई गुना अच्छा है ना ಭಾರಿ मैं एक बार मुंह को कुतने मैं एक बार कुतने इतना बड़ा बेटा आपको ये आपका बेटा है ना क्रेटा ಒಂಜಿ ಬಾರ್ದು ಕೂತ್ರೆ ಇತ್ತು ಮಲ್ಲ ನಮಗೆ ಆಪಿಂದ आपका क्रेटा ಇಲ್ಲ ಸರಿ ಹೊಂದಿದೆ वो ಒಂಜಿ ಏಲಕ ಅವು ಹಾಗೆ ಅಂದು ಉದ್ದಾತ ಅಪ್ಪೆನ ವಜೈ ಬರ್ರ ಆತ ಈತ ಮಲ್ಲ ಮಗ ಕಪ್ಪೆನಾಲು क्षमा तो जिन ಅಪ್ಪೆ ನೈ ಓ ಅಮ್ಮೆ ನೈ ಅಮ್ಮೆ ನಾಯಿ ಅಪ್ಪೆ ನಾಯಿ ಕತ್ತಂಡದಿವೆ अम्मी नहीं अपे नहीं आपका रेड लीला नहीं ಏ ಎಂಕುಂಡು ವಾರೆ ಎಂದು ಅಮ್ಮೆ ನೈ ನೈ. ಅವು ಅಪ್ಪೆ ನೈ ಎನ್ನ ಅಪ್ಪೆ ನೈ हाँ अपे में नहीं इडला ಅವರಿಗೆ ಆಯ್ ಆಯ್ ಇಂಜೆನೆ वो कौन ನಮ್ಮ ಬೇಲೆದೈ नम्मा ನಮ್ಮ ಒಳ್ಳೆ ಈರ್ನ ಹತ್ತು ಮಾರಿದೆ ಎನ್ನ आपका बेले का आदमी ಬೇಲೆ हाँ बेले करके ಬೇಲೆದಾಗಿ काम वाला ಕಾಂಬಳತ್ತಿ ಎನ್ನ ಮುಳ್ಳು ಬೆತ್ತೋಡಿ ಮಾಡ काम करते हैं हाँ काम करने वाला काम करने वाला ಆತ ಪುರ वो ಕಾಮ बहुत लंबा होते हैं काम वाला ಇಜಿ ಆತ ಕಾಮ ಇಜ್ಜಾಡ ಆತ ಪುರ ಕಾಮ काम का नहीं है काम ಬೇಲೆದಾಯ ನಂದಿಗೆ ಅಂಚ ಏನ್ ದಾಣೆ ಬತ್ತನ ಗೊತ್ತುಂಡ के पुंजो बहुत ಬಚ್ಚಿಗಳು ದಾಳ ತೀರುಜಿ ದೊಂಬುಗು ತಿರ್ಗರಾಪಜಿ ಮೂಜಿ ತಿಂಗೋಲು ದುಂಬು ಮೂಜಿ ತಿಂಗೊಲ್ಲ ದುಂಬಿ
ದನಿಕ್ಕಲ್ ನಾಕಲು ಪಾತ್ರ ನಂಗೆ ನಿಕ್ಲೆ ಬೇಲೆ ದಕ್ಲೆ ಅತಿ ದುಂಬು ನಡಪೆರ ಮೂಜಿ ದೊಂಬೊಂದು ಬಂದ ನಾನು ಅಲ್ಲಿಗೆ ಮೂಜಿ ತಿಂಗಳ ಅಪ್ಪೆ कितना ಈರೆ उसको मुझे तिंगोल आपको कितना तिंगोल इन अप्पे को मुझे तिंगोल नहीं नहीं मेर ना अप्पे ಎಂಕ ದಾನೆ ಗೊತ್ತು ಮಾರ ಬೇಬಿಕೋ ಮೂಜಿ ತಿಂಗೋಲೆ आपका भी ಬೇಬಿಕೋ ಮೂಜಿ ತಿಂಗೋಲೆ ಬೇಬಿಯನ್ ನಾಕ ಮೂಜಿ ತಿಂಗೋಲು ಅನ್ನೆಂದು ಬಂದೇನಾ बेबी अक्का ಹಾ बीबी यार ಬೀಬಿ बीबी यार ಹಾ बीबी यार ಹಾ ಬಿಬಿಯರ್ बीबी बीबी यार बोलने तो बुढ़े दिया ಬುಡದ್ಯಾ बुढ़े दिया बोलते ना ಬಿಬಿಯರ್ ಪಂಡ ಬುಡದ್ಯಾ ಬಿಡದಿ ಯಾರ್ ಮೂಜಿ ತಿಂಗೋಲು ಯಾರ್ ओ उसको ओ 3 महीना ಚಿನ್ಮಯ ಏರ್ ತೀರ್ಬೋಯ್ನ तीरपोई नहीं है वो चिन्मय बोलते हैं चिन्मयना नहीं है तीरपोइना नहीं 3 महीना 3 महीना एक ही महीना वो। 2 महीना ಮೂಜಿ ತಿಂಗೋಲು वो महीना ಏನಿದು ಮಾಯೇ ಒರಿಯಲ್ಲ ಸರಿ ಬಿಡ್ ये फंड उसका पेट को 3 महीना हो गया ಮೂಜಿ ತಿಂಗೋಲ हाँ पेट में पेट में 3 महीना हो गया हाँ अंदर बच्चा है अंदर बच्चा అంటే है అది దుమ్ముడితే బచ్చందు లేదా సాధారణ ఆది తింగోలు ఒక బచ్చున ఉండాలి अंदर बच्चा है बच्चा इज्जी बेच्ची चौली आणि हे पण मुट्टू तुपे चौली पू ये क्या बोलता है वो नहीं है ఓ బాలే बाल एंड बगल ने मरला हाँ अंजा अंजा भंडार ता अभी आता है ने शब्द अंजा अंजा भंडार तोल तो अच्छा क्या चाहिए आपको तब मुझे चिंगा क्यों आए हाँ? क्यों आए क्यों आए कीजी क्यों आए क्यों बुढ़े दिगे क्यों? बतना दाएं आनंद अंचान ಕಾಯ್ದೆಗೆ ಬರ್ತಾನ आनंद वो उसका क्या बित्ता हो गया बेटे देगा क्या भी ताते बेटे देगा खंडनी आनु हाँ हां उसको कुछ चाहिए ಬೇರೆ ಜಿನಾನಿ ಜವಳಿ ಅಂಕಲ ಕೇಂದ್ರ ಆಫ್ ಜಂಗಲ್ ತಾ ಅತಿತೆ ಬೋಟ ಬುಡ್ಚಾದೆ ನಮ್ಮ ತಾಯಿ ಬರ್ತನ ಅಂದಿ ತೀರಾಡೆ खंडनी ಕಂಡನಿ ए लंबा वाला इधर आओ आप दोनों भी कंडनी है दोनों भी खंडनी ताए खंडुनी खंडुनी हाँ। आप हो मैं खंडनी कंडनी केंडा केंडा उसका केंडा केंडा तुम्हारा गंडा केंडा ಗೆಂಡತ್ ಗಂಡ गंडा ये केंडा बेरुंडा ಬೇರುಂಡ क्या वो है ना अमरीशा ಇದಕ್ಕೆ ಬರ್ಚಂದ್ರೆ ಪೂರ ಉಂಟೆ ये बुढ़े दी का खाजी हाँ? खाजी कहाँ जी बोलने तो ಹಾಜಿ ಕನ್ನಡದ ಬಲೆ ಬೋಳು ಬಲೆ हाँ बोल बले ಬೋಲ್ ಬಲೆ बोल बल्ले नहीं कईट काजी उंडू ಒಂಚೂರು बोल ತೋಜುಂಡು ಹಾ ಅಂಚಿನ ಹುಡುಗಿ वो ये चाहिए आपको दे दो आत तोರದ नहीं ಸಫ್ರ वो सोना का हाँ, वो बंगार वाला हाँ, बंगार का चाहिए बंगार, आपको। हाँ। ए, ना मेरा पास आत दಪ್ಪದ ಬೊಚ್ಚು ಆತ ये देखो ये देखो ये देखो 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 हाँ देखो अभी देखो ನಪ್ಪು ನಾವ और कुछ नहीं है मेरे को मेरे पास ಆಪು ಅನ್ನದ ಈ ನಮನೆ ದಂಡ ಎಡ್ಡೆ ಆಪುಂದ ಬಂಡ ನಿಕ್ ಪೀಂಕಾರ ದೆಪ್ಪರ ಬರ ಬ್ಲಾಕ್ ಆಪು ಅಂಡ ತೊಂದರೆ ಜುನ್ನಂಚು कंगन कंगन चाहिए आपको ಕಂಗನ ಕ ಬಂಡ ಅಂದೆ ये ಉಂದು और एक ये ಇಂದು ದಪ್ಪ ಜಾಸ್ತಿ ಆಯ್ತು इसमें ये चाहिए ಒಂಚೂರು ತೆಲ್ಪುದ ಹೋಗಿ ये देखो ಅದು ನಮ್ಮ ಪತವೈ आपको ದಪ್ಪದೆ किसको चाहिए ये? हाँ? किसको चाहिए आपको चाहिए ಅತ್ತೆ किसको चाहिए इधर आके ले लीजिए ಬಲ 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 ಬಾಬಾ तीन पेन संगठन इधर आओ ಆಯ್ತಲ್ಲ ನೆವಿ ये चाहिए आपको ನೆರಿಯನೆ हाँ? ನೆರಿಯನ नहीं है नहीं है हाँ, इधर इधर ಊಲಾವ್ ಕೊರು ಓಲ ಒಂಜಿ ಕೈಗೋರ್ಲೇರ बहुत अच्छा देता है ನಿಕ್ಕಿ ಅಚ್ಚ ತೋಚಿಂಡ ಯಾವ ಎಂಕ ಅಚ್ಚ ತೋಜೊಚ್ಚ
और नहीं है इंदे चूर सपूर देज्ज इसको सपरा का नहीं है। अभी एक काम करो, ये लेके जाओ नहीं तो निकले बोर्ची तो लेके आओ। నిన్ను కొనప్ప ఆ. నిన్ను కొనవరమండ ఆ. నీకు క్రయ ಎಚ್ಚತ್ತನ್ನ ಕ್ರಯ बहुत कम है 53,000 है। ಅಂದ 53,000 ಅಡಿ ಆನಮೂಲ್ ಕೊನತ್ರ 45 ಅತ್ತ 45 नहीं 53,000 दे दो आप अभी कितना लेके आ? ನಾನು 45 47 दौलाई 47 उस 47 दे दो मेरे को। हाँ। बाद में ये लेके जाओ। हाँ। नहीं तो आपको नहीं चाहिए तो कल परसों वो लेके आओ। हाँ। आप देने वालों पनो में आपको देगा। हाँ। वो लेगा। ಸರಿ ಅವ వచ్చిందంట ఇళ్ళలో ಒಂಜಿ 2 ಸರ್ತಿ ಪಾಡ್ತುಲ ದಾನಾಗ ಗೊತ್ತಾಪನತ ನಾನು ಹೋಗಿದ್ದು ಕೈ हिंदी नहीं है। ಅಪ್ಪೆ ಆಪುಂಡ ತೂದು ಆಯ್ಜಿನ ಪಿರಿ ಮಾತಾಡ್ಕ वो बेटे है ना, बेटे को बोलो। ಬೇಟೆ ಏರಿ ಪೇಟೆಡ್ ಬೋಲೆ अप्पे बोलते हैं। ಅಪ್ಪೆ ಅಂಕಲ್ ದನಿನ ಬಿಡಿದಿನ ಅಪ್ಪೆ ನನ್ धनी ने बिटी दे अप्पे। धनी ದನಿ అని అమ్మి ಏರ್ನ निन्ना ಅತ ಅಮ್ಮೆ ಲೆಕ್ಕ ಅಂದೆ ಐಕಿಂದಿ ವರ್ಮ ಹೋಯ್ತು ದೆತ್ಲೆ ನಾನು ಬರ್ಪೇನೆ ಅವೇ ಮಿತ್ತಲೋಕ ತೀರ್ಥಲೋಕ ಉಂಡು ಪಲ್ಪಿ ಕತೆ ಪೂರ ನ್ಯಾಯ ನೀತಿ ಸತ್ಯ ಧರ್ಮ ನಿರತಿ ಭೂಮಿ ತೋಯರ ಮಿತ್ತಲೋಕ ತೀರ್ಥಲೋಕ ಉಂಡು ಪಲ್ಪಿ ಕತೆ ಪೂರ ನ್ಯಾಯ ನೀತಿ ಸತ್ಯ ಧರ್ಮ ನಿರತಿ ಭೂಮಿ ತೋಯರ तो जल्दी शक्ति देवी अभी भी मंगे किया उसका। अभी भी बंदर किया मंगे किया ಕುಡ पूरा मंगे किया। ಅವನು ಬೇಗ ನನಗೆ 39,000 का है। ಅಂದು ಮರಯ क्या होंगे ಚೆಕ್ चेक नहीं है वो दिया। वो दोनों भागवत माम ಮಾಮು एक बात सुनो। वो मेरा काम है ना, हाँ। मेरा काम से मैं क्या करने तो चलते हैं। ಅಂತ हाँ वो बंगार है ना, बोरन मात्र पर फिर हाँ। पुण्य पन्ना को फिर ನಿಕ್ಕೆ ಕಮ್ಮಿ ಇದಿಗಳು ನಿಕ್ಕೆ ಕಮ್ಮಿ ಇದಿಗಳು नहीं है उसका वो बिल है ना हाँ। 39,000। मैं 53 बोला ना, अंदर। वो 47 दिया। ಹಾ वो नन 32 जनरल वो चलता है। छे। मैं बोलो पोप जी परा बंगारे हो गए लेके गया। आज बहुत खुश हुआ, दिल में खुश होगा। ಹೆಚ್ಚಿದ ಕೂಡ ಪೊಡಿಗೆ ಹೆಚ್ಚಿನ अब चाहिए क्या उसको चाहिए? केबिता चाहिए, ಓಡೆಗ ಈಕೆ ಬಿತ್ತ मूंग को तो चाहिए, ಓಡೆಗೆ ಮುಂಕೋಗಿ ಪೊಣ್ಣವಾಯ್ ಗುರುಕ ಬಳ್ಳಿ ಮುಚ್ಚಿನಕ उगुर का बल्ली मुचने का, ಗುರುಗು ಓಡೆ ಬಲ್ಲಿ ಮುಚ್ಚಿರ मन मुचने का उसको। ಗುಂಡಿದೆ ಮಣ್ಣು ಮುಚ್ಚಿ वो ಕೂಲಿ को ಕೂಲಿಗೆ ಎಂಜಿನ ಬಂಗಾರ ಮುಚ್ಚಿನೆ का ಇಂದು ಬಂಗಾರ ಮುಚ್ಚಿನ ಕೂಲಿಯ ಅವತ್ತು ಇರು ಮನಿ ಕಾಜಿ ಕೋರಿಯರತ್ತಿ ಅಯ್ಯಾನ ಅಲ್ಪ ಬೇತಂಜಿ ಬಂಗಾರದಂಗಟ್ಟು ತೊಜ್ಪಾಯ್ हाँ ಅವ್ನು 40,000 ಮಂದಿರು ಮಾರ 40,000 ತಿಕ್ಕುನಿಗೆ हाँ ಇರು अच्छा है वो अच्छा वाला है, ಹನ್ನೊಂದು ಪಂಡ ಅಲೆಗೆ ಮಲ್ಲೆ थोड़ा बढ़िया होता है। ಬೇತ ನಮುನಿದ ಆಯ್ತು ಬೇತನ ಮನೆದೊಂಡ ನೆಟ್ಟೆ ಇಂಚ ಲಕ್ಷ್ಮಿ ನಂದು ಬರ್ತದೆ ಅವು ಬೊಕ ಪದಕ ಉಂಡತೆ ನಡುಕಪ್ಪ बेते नमने के नहीं है ये ಬೇಟೆ और- ಎತ್ತಿ हाँ, ಬೇತೆ नहीं है और एक वो दोनों है ये ले लो ಒಂದು थोड़ा कम करके देगा, ದಪ್ಪ ಹೆಚ್ಚ थोड़ा कम करके देगा। ಒಂದು ದಪ್ಪ ಹೆಚ್ಚ ನೆಟ್ಟು ಇಂಚ ಲಕ್ಷ್ಮಿ ಇಂಚ ಕುಲ್ಲುದು ಇಂಚ ಲಕ್ಷ್ಮಿ उसका नाम है ना लक्ष्मी, ಹಾ उनको निट्टे कुल्लाडू ಕುಲ್ಲಾದನ ಲಕ್ಷ್ಮಿನ ಒಂದು ಚಿತ್ರ ಇತ್ತು ಉಂಡ ಅದಕ್ಕೆ से सब लोग सब लोग खत्म हो गए। कल आते हैं, कल ಎಲ್ಲ ಬರ್ಪುಂಡೆನಾ ಅಂದ ಎಲ್ಲೆ ಬರ್ಪುಣನ್ನ ಅಪ್ಪನ ಒಂದು ಬೇಲ ಅಲ್ಪ ಇಂದು ಅಲ್ಲಿಗೆ ಮಲ್ಲೆ ಲಾಪುಣು ಎಂಚಲೈತೆ ಯಾನು 47 ಕೊರ್ದು ದೇತೋನ್ನತಿ ಬುರ್ಚವ್ ಯಾನ್ ನನ್ನವರ ಬೇತೆ ಮಿನಿ ಬಂಗಾರ ದೆಪ್ಪರ ಇತ್ತನ ಬರ್ಪೆ ಒಂದು 47 ಪಣವು ಕೊರ್ಲೆ ಯಾನ್ ಬೇತೆ ಒಲನ್ನ ದೆಪ್ಪರ ತೂಕ ತಿಕ್ಕುನ ದುಪ್ಪೆ ಬಂಗಾರದ ಅಂಗಡಿ ಸುಮಾರು ನಮಕ್ ದಾನೆ
ಕುಡ್ಲಾರ್ದಲ್ಲ ಐಕ್ಕದಲ್ಲ ಬರೋಣ ಏತುಲೋಣ ಭಾರಿ ತಿಳ್ತಾಯಿ ಕಣ್ ನಾನೇ ಅದೇನು ಗಾದ ಮರ ಅವನಿ ಬಿದೈ ಊರ್ದು ಜಾತಿದ ನಾಯ್ದಲ್ಲೇ ಕಾಣ್ತು ಬಿಮ್ಮುನು अब कितना दिया मेरे को 47 47 सब फिर कुरियर आप दिया ಹೌದಾನೆ वो एक बार इधर से लेके गया वो परत हो गया ಮುಖ ಪೀರ ಕಾಣಲ್ಲ ಅಂಡಿವಿ ಅದು ಈರ್ ಬಣ್ಣತೆ ಆಪಜಿಂದ ರಡ್ಡಿ ನಟ್ಟು ಪಿರಗೋಲ రెడ్ తినట్టు పిర వంజి తినట్టు పిర కొంటుండ రెడ్ రెడ్ నిదేవు ఏనా हाँ थोड़े कम करके देगा आप 47,000 दे दिया लेकर करो भगत माम हाँ कितना होता है हाँ इतना 47 अವು GST ఉండते 47 ಜಾಸ್ತಿ ఉండते थोड़ा कम करके सब लोग कम करके 47 35,000 देगा 35 35 देगा 35,000 ತಾವು ಕೊರ್ರಿ 35 ಇಜ್ಜಿಂದ ಕುರಿಯರ್ ಲಾಪಜಿ ಬಂಗಾರ ಪಿರಕೊಂಡು ಅದು क्या करने का ಅದು ಅವು ಪಾಡ್ಯಾರ ಅಪ್ಪಜಲೆಗೆ ಪಾಡ್ಯ ರಾಜಿಂದ ತೊಂದರೆ ಇಜ್ಜಿ ಮಾರ್ಲಿ मेरे को नहीं चाहिए तो वो मार- 35,000 देगा आप है ना आप मेरा परमानेंट है ना मेरा परमानेंट है बहुत कई तल का है ना ಪರ್ಮನೆಂಟ್ परमानेंट ಪರ್ಮನೆಂಟ್ Permanent. ಐನ ಅಂಚೆನೆ ಫಲ್ನೆ बहुत ಅವೇ बहुत कई तल का आदमी है ना आपको 1,000 ज्यादा करेगा 36,000 36,000 इधर नहीं मैं नहीं देगा उधर जाके उधर हमारा आदमी है उधर बोलो बाद में वो एक दिया ना आपको इधर का सब लिखे हाँ इधर फिर कुछ नहीं बोलो मैं वो थोड़ा कम ಹೌದಾ ಫಿದೈ ಬಣ್ಣದಾನೆ नहीं नहीं वो आदमी बहुत नहीं उतने देने का नहीं है 25,000 देने का 25,000 नहीं आपको 10,000 GST दिएगा GST चलते आपको ಹೌದಾನೆ ಈರ್ದಾನೆ ಕೈಟ್ ಕಾಸು ಕೊರು ಪೂಜಾರು नहीं कहीं नहीं इडी मंगलवार नहीं देगा ನಿಗಲಿಗೆ ತೊಂದ್ರಾಪುನು ಮಂಗಳವಾರ ಬರ್ಪುನ್ ಮಾತ್ರ ಒಳ್ಳೆಗೆ ಮಾತ್ರ ಫಿದೈ ಇಜ್ಜಿ ಹೊರ ಹೋಗ ಕರೆಗಳನ್ನು ನಿಷೇಧಿಸಲಾಗಿದೆ ಹಾ देगा उसको 35,000 दे दो ಜೊತೆ ಜೊತೆ ನನ್ನ ಹಿಡಿದು ಹೆಚ್ಚಾಲ್ ಪರ नहीं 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 अच्छा करने का 35 देखो वो मेरा ಏನೇ ಬನ್ उसको बोला आपका बेटे को ಯಾರು ಬೇಟೆ हाँ ಮಜೆತ್ತೈ कुने मंगे किया मैं ಹೆಚ್ಚಿನ ಮಾತ್ರಿ मैं एक वार लेते हैं ಹಾ ಒಂದು ವಾರ लेके आने तो मैं लेता है ಹಾ अभी मंगे किया आता। 15,000 कमी किया ಓ ದೇವರೇ ಅಲ್ಲಿತ ಕೂಡ ಮಾರುವನ ಕೂಡ ಮಾರನೆ ಕೂಡ 40,000 को मारने का ಇಂಚ ಪಣ ಮಾಡ್ತಾರೆ ಬಲ್ಲಿ पर नो और एक बर्फन तिंगल में और एक दुकान खोलने को आता। थोड़ा खाने का क्या आगे में आता। बाद में देखते हैं आप ಬಂಗಾರು ಗುಣತಾಯೇ ಬಂಗಾರು ಮದಿಮಾಯನೆ ಬಂಗಾರು ಮಾದನಿ ಬಂಗಾರು ಪ್ಯಾರನೆ ಬಂಗಾರು ಮಾದನೆ ಬಂಗಾರು ಪ್ಯಾರನೆ ಕರಿದು ಸಮಯ ನಿವತ್ತರಾಡಿಗೆ कहो ना प्यार है कहो ना प्यार है दिल मेरा संकप्पा है आपका नाम संकप्पा हाँ संकप्पा भाई साहब वो क्या हुआ गया क्या है ಒಪ್ಪತ್ತೀರಿಯರ್ ಮೇ वो पति रो गया ಒಪ್ಪತ್ತೀರಿಯರು ओहो ಕುಟುಂಬದ ಜಾಗೆ ಪಾಲಾಂಡು वो जागे पाल हो गया ಪಾಲಾದ 13 ಕೋಟಿ क्या अब शर्त हो गया ಪಣವಾಯ್ಬ ಕಂಚೆ वाई ಪಣವಾಯ್ಬ ಕಂಚೆ पनवाया 13 ಕೋಟಿ ದಿಕ್ಕಂಡು ನಮಕ್ 13 ಕೋಟಿ ಕೋಟಿ ನೀರು ಕೊಡು ನೀರು ಕೊಡು ನೀರು ಕೊಡು ನೀರು 13 ಕೋಟಿ ಬತ್ತ ವಾರಿ ಅಂಚ ಕತ್ತು ಅಂಚೆನ ಬುಡಿದಿಗಿ ಮಲ್ಲ ಮುಲ್ಪಡ್ದು ಇಂಚ ಬತ್ತದು ಪದಕ ಪೋಲ್ಡು ಕುಲ್ಲುದು ಇಂಚ ಬೋಡು 12 ಪದಕ 12 ಪದಕ ಅತ್ಯ
12 ಇಡೆ ಮುಟ್ಟ ಬರುಡು ಪದಕ ಮಲ್ಲ ದಪ್ಪದ ಸರ ಉಂಡ ಬಂಗಾರ उसका बाले किधर हो गया हाँ? बाले किधर गया ಬಾಲೆಗಾಡಿ ಉಂಡು गाड़ी में है ಬಾಲೆನ್ ತಗೊಂಡ್ರೆ ಒಂಜಿ ಪೊಂಜಿ ಉಂಡು 3 महीने हो गए बोला ना अभी कितना दिन हो गए ಏತ್ ಸಮಯ ಅಂದ್ರೆ ಏರಿ ಬತ್ತಬಹುದು 1 महीना भी नहीं हो गया ಛೇ ಛೇ ಶಾಲೆಗೆ ಹೋಗ್ಬೋದು अभी बाले क्यों साले वो अब इंचा भूता बाले ना मिनी भूता बाले ಸುರುತ್ತ ಬಾಲೆ. ಸುರುತ್ತ ಬಾಲೆ. ಸುರುತ್ತ ಬಾಲೆ ಅವು ದಿತ್ತಿ ಈತ ನಿಕ್ಕೆ ಎಂಜಿನ ಅನುಮಾನ ಎಂಜಿನ ಅನುಮಾನ ಓ ಒಂಜಿ ತಿಂಗಳಿಗೆ ದುಂಬಾಯನ ಒಂಜಿ ತಿಂಗಳಿಗೆ ದುಮ್ಮುಂದಿ ಏರು ಪಣ್ಣ ನಿಕ್ಕೆ ಅಭಿ ಈ ಎಂಚಿನ ಓಲುಲ್ಲ ವಾ ಉರುಡುಲ್ಲ ಮಾರ ಒಂಜಿ ವರ್ಷ ಅಂದ ಮಾರ ಒಂಜಿ ತಿಂಗಳು ಯಾನ್ ಬರ್ತದ ಒಂಜಿ ವರ್ಷ ಇದೆ ಕಾದಿದೆ ತೋದು ಐದು ಬಕ್ಕ ಪಪ್ಪ ತೀರ್ದು ಜಾಗೆ ಬಾಲಾದು ಅಯ್ಯೋ ಅಮ್ಮೇರು ಸೈತಿನಿ 13 ಕೋಟಿ ತಿಕ್ಕಿನಿ ತಿಕ್ಕಿನಿ ಗೊತ್ತುಂಡ आपको कुछ नहीं दिया वो अभी अंगिडुंडु ಯಾರಿಗೆ ಸಮವಸ್ತ್ರ ಬೇಲಿದೆ ఆయన అమ్మే ఆయన పప్పల తీరియర్మే पप्पल तीरी हो गया ಎಂಕ್ಲೆಗೆ आपको कुछ नहीं दिया आपको पप्पा तीर दे डाल दे ಅಂಗಿ ದಿಕ್ಕಡು ओ ये पप्पा कंगी ಎನ್ನ ಪಪ್ಪ ತೀರ್ಬೋದಾಳೆ ಜರ್ದಾಳ ತಿಂಗಿ ಸಾಲ ಉಂಟು ಸಾಲ तीर पॉइंट मात्र ಮತ್ತೆ ಸಾಲ ಈ ಪೋಕರ್ ದುಃಖ ಮಾತಾಡ कुछ नहीं चाहिए कुछ क्यों चाहिए आपको ಈ ನೆಟೆಡ್ದು ಬರು ಇಂಚ ಬರ್ತದೆ ಇಂಚ ಬರೋದು ಒಂದು ಗೊತ್ತುಂಟು ಯಾನ್ ಸಂತ इधर आओ बड़े दी दे इधर आओ ನಂಜುವಲ बड़ी दी ಅಂಜುವ ಬೇಲೆ ದಕ್ಕಲ್ಲ ಕೆಪ್ಪು निके तरती पनोड बे कलवा ಮಣಿತ ಹೋದರೆ ಊಟ ಬರು ಬಿಡೆ ಮುಟ್ಟ ಬರಡು ಪದಕ ये तरती बोलने का आपको ಇಡೆ ಕುಲ್ಲ क्या ಲಕ್ಷ್ಮಿ ಮೂಲ ಕುಲ್ಲ दनी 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 व्यवहार करने तो इडेट निन्ने में ದನಿ ಬಂತೇರಿ ಡೇಟ್ ಬರೋ क्या इडेट बरो दनी ದನಿನ ಇಡೆ ಕುಲ್ಲ दनी निडे कुल ದನಿನ ಇಡೆ ಕುಲ್ಲ ಮಲ್ಲ ಬೋಡು ಬುಕಂಜಿ ದಿನೊಳಗೆ ಬಾಡಿ आपको चाहिए वो चाहिए आप ले इधर आओ कुछ मैं एक बंगार लेने तो मी से धर्मोगु आपको अभी एक ಬಂಗಾಳ ದಂಗ ನಾಟಕದ ಉಳ್ಳಾಯಿಲೆ नाटक दे नहीं है मैं एक बार है ना मैं सारे ಉಂದುವಾ भाई सब मेरा दुकान है ना दुकान को सब ये मारने में डंगर वेश आता है ಬಾಡಿಗೆ ಕೊಡ್ತೇವೆ वेश आता है ना वेश आके समय में मैं वो ऐसा कट्टे के इधर बैठते हैं वो चुड़ते हैं ಮಾರನೇ మీద ಎಸದಕ್ಲೆಗಲ ಒಂಜಿ ಕುರಿ ಕೋರ್ ಪೂಜಾ ತಮ मंगी करते हैं ಹೆಚ್ಚಿನ ಒಂಜಿ ಕುರೆ ये चाहिए आपको ये चाहिए ये 13 कोटी का ಈ ಓಡಕ್ಕೆ ಪಾಡ್ರ अबे ये बहुत 13 ಕೋಟಿ ಏನಡ ಉಂಡು ಗೊತ್ತುಂಡ अबे ये अच्छे दिखते हैं ये चिकन है। देखो ये देखो ಓಡಕ್ಕೆ ಎಟ್ಟಿನ ಓಡೆ ಉನುತುಲೆಗೆ ಅವೇ ಟೆಂಟೆ ಓಡ ಹಿಂದೂ ಪೋಸ್ಟ್ ಚೂಡು ರೆಡ್ ಲೋಕ್ ಪಡೆ कितना मिला आपको ಅವತು ಕ್ಯಾವು ಪಾಟ್ಲಿ आपको कितना मिला 13 13 ಕೋಟಿ वो भी ले लो कम करके देगा तो वो भी ले लो वो है मेरे पास ये वो ಇಂದು ಎಡ್ಡೆನಿಂದ ಬಂದು ये वो भी ಏ ಈ ಓಡಕ್ಕೆ ಚಕ್ಕಿಲ ಕಟ್ರ उसको वो बेले दाएगा ले लो 13 कोटी है वो देनी ಮುಂದು ಓಡೈ ಯಾನ್ ಮುರಡಿ ಅವಳ ಅಂಗಟ್ಟ ಬಂದ ಈನ ಮೈ ನಿಕ್ಕೊಂಜಿ ಎತ್ತಲಾಯ್ಕ ದೋದಿನ वो भी ले लो ಒಂದು ಸರ ಹೆಂಗ್ वो भी है ಈ ಓಡಕ್ಕೆ ಆ ಎನ್ನ ಕಾರ್ ತೊಂದಾಳೆ ಕಟ್ರ ಒಂದು ಶಂಕದ ಕಿಬಿತ್ತ ಶಂಕದ ಐಕುತ್ತು ಅವು ಕೆಬಿತ್ತ ಮಲೆ ನೋಡಿಯಾ ಯಾಲ್ಪಾಡು ಏನೇ ಕುತ್ತು ಕಾಸಿಗೆ ಹಿಡಿದ ಮಂಡ್ಯ ಅದೇ ಕಿಬಿತ್ತು 13 ಕೋಟಿ ರಾಮ 13 ಕೋಟಿ ನೆತ್ತ ಕೆಬಿತ್ತ ಕೊರಿಯಾ ನೆತ್ತ ಕೆಬಿತ್ತ ಕೊರಿಯಾ ಏನೇ ಗ್ಯಾಯಿ 13 ಕೋಟಿ ನಿಕ್ಕಟ್ಟ ಕೆಬಿತ್ತನೆತ್ತು ಕುಡುಂಜ ಅವಡತಿ ಕೆಬಿತ್ತ ಕೊರು ಮಾರೆ ಬಂಗಾರ ಸುಮಾರು ಮಂಡ್ಯ ಬೇತಂಗಡಿಗೆ ಹೋಗಿ ಏತ ಅಂಗಡಿ ये बेटा मत जाओ ಇಂದು ಉಂಡೆಟ್ಟೆ ಉಂಟು अली ಈ ಓಡಕ್ಕೆ
नहीं बरोटा कटले ಪಿರಾಗು ದೇಕಬೋಡ ಜಡೆಕ್ इक्के देखो ना बरोटा कटले ಅಪ್ಪಗರ ಬಣ್ಣ ತೂಡಿ ಪೋಯಿನ ಆನೆ ನಮ್ಮ ಆಲಾಯ ಸುರುಕು ಮುಂಕು ತಿಗುತ್ತಾರ ಬಂದಾಗ ನಾವು ನಿಂತಿದ್ದೆ ಯಾರ ಆನೆ ಲೆಕ್ಕ ಮಾಡ್ದ ಅಂಚಿನ ಜಡಬಿಲ್ಲದೆ ತೋಡ खाली नहीं कचरे खेलबेड़ी ನಾನು ಮಾಡಲ್ಲ वो नया वाला करियानी ಆಕೆಲ್ಲ ಮನಿ ಪಾಲಗುಳ್ಳು ಅಂಜನ ಜಾಗೃತ नया वाला है करियानी ಕರಿಯಾನಿ ನಿನ್ನ ಅಮ್ಮ ಕಟ್ಟು नया वाला वो देखो ಇಂದಾವ ನಿನ್ನೆ ಹಿಂದೆಟ್ಟೆ ತೋಜಂದ ಹಿಂದೆ ಅವು ಎಡ್ಡೆ ಅತ್ತಿ ಅತ್ತಿ ಪಾತ್ರ ಗಿರ್ಬುದಾರಿ ಪೂರ ಅಂತವೆ ಗೊತ್ತುಂಟ ಮೂಲಿ ಈತೆ ಇಪ್ಪು ನಮ್ಮ ಬೇಟ ಅಂಗಡಿ ಪೋಯ मत जाओ ನಿಕ್ಕ ದಾಂತ ಬೋಡದಿಂದ ಮೂಲು ಸಾರಿ ಆಯ್ವರಿ ಕರ್ದಿ ನಮರೆ उसको बहुत अच्छे दिख रहे ನಿನ್ನ ಅಂಗಡ್ಡ ದಾಲ ಮಲ್ಲ ಎಂಕ್ಲೆ ತೋಜಿ ಮರೆ हैं भाई साहब Dale. फोन नहीं आनो इसे बार पे फोन नहीं इसे बार ಈ पे ವಿಸ ಬರ್ರಿ मेरा बुर्द फोन नहीं इसे बार पे ಸೈಲ इसे बार पे ಈಸ ಬರೋಚ್ಚೆ. इसे बार पे ಬರ್ ಹೋ इसे बार पे ನಾನು ಗಾಡಿ ಇಡಬೆ ಬಾಲೆ ಗುಲ್ತೊಂದು ಇಬೋ ए पंजो किधर गया मेरे सोना लेके किधर गए पंजो ನಮ್ಮರೆ ಎಂಕಲ್ ದಾಲ ಕಲುವೇರು ಪರವರುದು ಬತ್ತನಕ್ಲತ್ತು 13 ಕೋಟಿ ನಮ್ಮ ಪಕ್ಕಡ ನಮ್ಮಡ ದಾಯ ಕಡಪುಣ್ಣ ದಾಯ ಗೊತ್ತಂಡ दई ಯಾನೊಂಜಿ ಬಾರಿ ಎಂಕೊಂಜಿ ಆನೆ ಹಿಡ್ದಿಂಚಿ ನಿನ್ನೊಂಜಿ ಅಂಗಡ್ಡು ತೂತೆ ಮರ ಆ ಮುಲ್ಪಡ್ದು ಇಡೆ ಮುಟ್ಟ ಪಾಡ್ನೊಂಜಿ ಬಂಗಾರದ ಕಡಗ ಬರ್ಕೊಣ ಎಂಕ ಐನೊಂಜಿ ಲಕ್ಕೌಡು ಕಡಗ ಕಡಗ ಐನಂಜಿ ಲಕ್ಕೌಡು डगा ಬೇಕಾದ ಅತ್ಯ इधर आओ ಡಗ इधर आओ आ ये ಈ ಪೊಂಜೋ ನಕಲು ಮಾರೆ ಒಂಜಿ बेसिज्जता देखने बेसिज्जी नमटा देखो कितना ये अच्छा लगता है ओहो 13 कोटी अभी कितना हो गया मालूम है आपको अभी कुछ वो इतना 23 लाख हो गया अभी सबका 23 ಲಕ್ಷ ಆಯ್ತಾ ಸೌ 13 ಕೋಟಿ ಇಡು 1 ಕೋಟಿ ಇಡ್ಲ ಬರಂದು आपको करियन चाहिए ಕಟ್ಟಿದ್ದ ಗಾಡಿ ಅನ್ನು ಓ आपको करियन चाहिए ಕರಿಯ ಮಾಡಿದ ಈಗ नहीं चाहिए बुढ़ी आपको बीग में ये ಬಕೈತೆ ಏರೆಗೆ ಈ ಸರಬಾರ್ದು ಗಡ ಪುಡ್ನಿ ಬರಿತಿಲ್ಲದ್ರೆ ಬುಡ ಬರಿತಾ ಇಲ್ಲ ಲೆಕ್ಕ ಕೊನವರ್ದಾನೆ ಮರ್ಲೇನೆ ನಿನ್ನ ಲೆಕ್ಕ ದುಡ್ಡು ಮಾತೆಲ್ಲ ಕೊಣಪ್ಪಿದೆ ಲೆಕ್ಕ ಅಲ್ಪ ಎಂಕಲ್ಲ ಏತಾಂಡ ಲೆಕ್ಕ ಮಲ್ಪ ಮಾರೆ ಅವರ ಅವಳು ಅವಳ ಅತ್ತವು ಹವಳ ಅವಳ ಇದು ಅವಳದು ಅವಳದ್ದಲ್ಲ ಇವಳದ್ದು ಇದು ಅವಳದು ಹವಳಯ ಅವಳದು ಲೆಕ್ಕ ಅಲ್ಪ ಎನ್ನ ಲೆಕ್ಕ ಅಲ್ಪಿ लेक्का कितना हो गया 23,432,432 कई का ये कई ಕೈ का ಕೈ ಕರಡ್ಡು ಸಬ್ಬು सब नहीं है और तो 2 लाख ಶೇರ್ ಅಲ್ಲಿ 25 25 ಲಕ್ಷದ 949 ಬೊಕ ಇವರು ಬರೆದದ್ದು 890 ಸೇರಿಸಿ ಮತ್ತೆ ಇವರು ನೋಡಿದ್ದು 560 ಮತ್ತೆ ಅವರಿಬ್ಬರು ನಗಾಡಿದ್ದು 800 26 ಲಕ್ಷದ 343 25 ಲಕ್ಷದ 340 ಕೊಡ್ಚಿ 27 ಬಾಟ್ಲಿ 27 ಲಕ್ಷ. ಬರ್ತೀವಿ ಅಲ್ಪ್ಲೆ 27 ಬರ್ತೀವಿ ಅಲ್ಪ್ಲೆ 27 किधर है ನಿಕ್ಕೆ ಭಾಷೆ ಇಜ್ಜ ಮಾರ इसका इधर ಗಾಡಿ ಹಿಡಿದು ಜತ್ತದ ಸೀದಾ ಕೈ ಬೀಜ ಒಂದು ಮಂಗದ ಲೆಕ್ಕ ಬರ್ಪುಣ್ಣೇನೆ मेरा जस्ट ಒಂಜಿ ಪಣಿಯರ್ ಇಜ್ಜ ನಿಕ್ಕೆ क्या हो गया सब बैठो ಅದು 27 ಲಕ್ಷ ಉಂಡು ಮಾರ ಅವನು ಗಾಡಿ ಹಿಡಿದು ಬಿಡ್ದ ಸೀನ ಬೈ ಈ ಓಡಕ್ಕೆ बैठो इधर रेल नहीं उधर के अब बैठो 13 कोटी ये बैठो लक्षण के बैठो खाने को पीने को ಕಾನೆಕೋ ಪೀನೆಕೋ ಹತ್ತು ಮಾರ 27 ಲಕ್ಷ ಗಾಡಿ ಹಿಡುಂಡು ಮಲ್ಲ ದುಡ್ಡು ಅತ್ತ ಐನ ಅಂಚನೆ ಪತೊಂದು ತಿರ್ಗಾರ ಅಪ್ಪಣ ಅಷ್ಟಿತ್ತು ನಾವು ಅಂದು ಐನು ಬತಾರ ರಜ್ಜಯಿ ಅವು ಪಣವ ಬೊಕೈಜ ಓ ಯಾನ್ ಆತ್ಮಲ್ಲ ಕಟ್ಟು ಅಂಗಡಿಗೆ ಬಿಡದ ಗಾಡಿ ಹಿಡ್ದಿದ್ದೀನಿ ಗಾಡಿ ಹಿಡಿದಿತ್ತು ನಿಕ್ಕಲು ಮರ್ಯಾದೆ ಪರ್ ಮಾರ ಇಂಚಿನ ಪಡ್ಪೋಷಣ ಅಂತ ಯಾನ್ ಮರ್ಯಾದೆ ಕೆಟ್ಟೋಳು ನಾನಿಕ್ಲೆ ಓ ಯಾನ್ ಪತ್ತಾರ ತಾಂಡಿತ ಇಡಲಕ್ಕಂತ ಒಂಜಿ ನಾಚಿಗೆಟ್ನ ಎದುರು ಯಾನು ಒಂಜಿ ಪಣ ವಿಜ್ಜನ್ನ ಎಂದು ಅಪ್ಪುಜ ಮಾರ ಪೋ ಕೊಡ 27 ಲಕ್ಷ ಯಾನ್ ಪತ್ತಾರ ರೂಪಾಯಿ ಪೋ ಬೇಗ किधर जाता है 30 ಲಕ್ಷ लक्षा मारेगा उताल बा ಅಪ್ಪ ಮುಚ್ಚ मैं उनतो अण्णवरे वही अभी कट्टे ना ಅಂದು ದುಡ್ಡುದ ಕಟ್ಟು ಎಷ್ಟು 30 ಲಕ್ಷ 20 ಅವು 30 ಲಕ್ಷದಾನೆ ಅಟ್ಟಿ ಅಟ್ಟಿಯೇನಾ ಹಾ. ಉಸ್ಕೋ ಮಾನ್ನೆಯೇ ಮೊದಲು ಸುರುಟು ಗುತ್ತಿಗೆ ದುಡ್ಡು ಹೇಳಿ
ಈಗ ನೋಡಿ ಆಪ್ ಬೋಲಾ ನಾ 30 ಲಕ್ಷ 30 ಲಕ್ಷ ಬೋಲಾ ಉದಾರಿದೆ ಗಾಡಿಯಿಂದ ಹಣ ದೆತೊಂದು ಓದಿದ್ದಾರೆ ಬಲಿತಿದ್ದಾರೆ ಎಂತ ಮಾಡುದು ಈಗ ಕ್ಯಾ ಕರ್ನೆ ಕಾ ಮೇ ಇದರ್ ಕ್ಯಾ ಕರ್ನೆ ಕಾ ಪನ್ಪುಣ ಈ ನಮ್ಮ ಲೆಕ್ಕಂತನ ಮಲ್ಲ ಮಲ್ಲಕ್ಕುಲು ಉಂಡತ್ತಿ ಏಪಲ ಮಲ್ಲಕ್ಕುಲೆ ಬೇಲೆದಕ್ಕುಲು ಏತು ಬಂಡ್ಲ ಬೇಲೆದಕ್ಕುಲು ಕಾಮವಾಲ ಕಾಮವಾಲ ಪನ್ನೆ ತಾಂಡು ಬೇರೆ ಲಾಲೆರೆ आप जाओ आप जाके लेके आओ ಲಾಲೆರೆ ಬಾರಿ ಒಂಜಿ ನೀರಿನ ಮನಸ್ಸಾವು ಏನ ಮನಸ್ಸಾವು भैया लेके आओ अमसर नहीं करने का 27 लैसा अमसर नहीं करने का निदान में आओ इधर है ये आपका काम वाला इधर है ఆయన ఉంటದೆ పోపుನೆ ದಯಬಣ್ಣ ನಮ್ಮ ವ್ಯವಹಾರ ಏಪಲ ಅವು ಸರಿ ಮಾಡ್ತು ಎದ್ದೆ ಪೋಬೆ ದಾನೆ ಅನ್ಪಾರೆ ಎನ್ನ ಬೇಲೆ ದಾನ ಮೂಲ आप देखो भैया आप निदान में आओ जल्दी नहीं करने चल एना अमण साव निना अमण साव तो जल्दी शक्ति देवी माँ जल्दी बात की करी इनी येर मोने तू तुम्हारे कांडे क्या है कितना लाभ हो गए 27 ಲಕ್ಷ देता है बोला वो उसका कितना है पूरा खाली है 18 ಲಕ್ಷ इसका बंगार पूरा खाली खाली सब खाली आता 18 ಲಕ್ಷಕ್ಕೂ ನಮ್ಮ ಲಾಭ जोड़के 18 ಲಕ್ಷ ಲಾಭ जोड़के 18 ಲಕ್ಷ मैं इसका 27 ಲಕ್ಷಕ್ಕೂ ए कालप्पा कितना क्या नाम आपका शंकप्पा इधर आओ आपका धनी आता है ना वो आके पहले थोड़ा काम खाना खा के आता है आप भी आओ ಬಂಜಿ ಒಂಜಿ ತೊಂದರೆ ಅಜ್ಜಿ ಆರಾಮ ए शंकप्पा ओरे बोयना ये मन में ओ डपाए ಐದು ಉದ್ಯೋಗ ಬಯಸಿದ್ರು ಜೊತೆ ए शंकप्पा इधर आओ आपका यजमान किधर गया 2 दिन इधर ओ लेक्काल बोलचा लेका पलच्चा ರಡ್ಡು ದಿನ क्या है रट दिन क्या लेका करता है मैं कोटी कोटी एक गली में लेका करता है मैं हाँ ये आपका धनी किधर गया ಏರ್ ದನಿ 2 दिन हो गया ये क्या है वो दिखने को इतनी सपरे है इतना खाता है 2 दिन में ये 15,000 हो गया है? वो 27 ಲಕ್ಷ ಕೂಡ 15,000 क्या यार आपका धनी किधर है धनी को लेके आओ जल्दी लेके आओ नहीं तो मारेगा ದನಿ ನೈ चुन चुन के मारेगा आपका ದನಿ ಬರ್ಬುಜೇರ್ हैं ದನಿ ಅಂಕೇರ್ ದನಿಯರ್ ओ ये बड़ा वाला वो उरंट का ಅಂದ್ इतना बड़ा बंजी हाँ ದನಿ ಎನ್ನ ದನಿ ಅತ್ತವು पुंजू ಪೊಂಜೋ ಏರ್ ನಿಂಕ ದನಿ ಅತ್ತು धनी है ना बोला ना धनी बोलने तो ये बोला अयो। गाड़ी में दुड्डू है 30 ಲಕ್ಷ ಓಳು ಗಾಡಿ हाँ ಗಾಡಿ ಓಲುಂಡು आप बोला ದೇವರೇ ಯಾನ್ ಮುಲ್ಪ ದೇವಸ್ಥಾನ ಇದ್ಯಾ ಗಣಪತಿ ದೇವಸ್ಥಾನ हाँ ಅಲ್ಪ ನಟೊಂದು ಇಪ್ಪಣೆ ಆಯ್ತಾ आप नटने ನಟುಣೆ ये जनता ಒಟ್ಟಿಗೆ ಈ ಜನ ದೇವಸ್ಥಾನ ಬತ್ತನ ಜನ ಹಾ. ಈ ಎನ್ನೊಟ್ಟಿಗೆ ಬಲ ನಿಕ್ 500 ರೂಪಾಯಿ ಬಂಡಿ ಒಂಜ ಅಂಗಿ ಮತ್ತದ ಎತ್ತುಗೋದಿರು ಈ ಪಾಡುಂಡೆ ಯಾನ್ ಬತ್ತೆ ದಾದ ಮಲ್ಪೊಡು ಗೆಂಡೆ ಈ ನನ್ನ ದನಿ ಇಂದು ಪಣ್ಣು ಬಂಡಿರು हाँ ಐದು ಬೊಕ್ಕ ಮಲ್ಲ ಜಂತ ಲೆಕ್ಕ ಏನೊಂದು ಪುಗರೊಂದಿಪ್ಪು हाँ ಬೊಕ್ಕ ಯಾನ್ ವ್ಯವಸ್ಥೆ ಮಲ್ಪೆ ಯಾನ್ ಎಂಚಿನ ಮಲ್ಪೆ ಈಗ ಸ್ಪಂದನ ಕೊರು ಬಂದಿರು ಬಂದೆ ಬೇತೆ ದಾಯ್ತ ಪನ್ನೋಡು ಬಂಡೀರು ಬೇತೆ ಬಂದಿರು ಅಲ್ಪದಲ್ಲ ಪಣವದ ವಿಷಯ ಬಣ್ಣಗ हाँ ಅವು ಒಂಜಿ ಕಟ್ಟು ಗಾಡಿಡ ದೀತೆ ಹಾ. ಅಂದ್ ಪಣ್ಣು ಹಾ. ಈ ಪಿದಾಡು ಬಂದಿರು ಯಾನ ಪಿದಾಡ್ದೆ ಮರ್ಯಾದಿದೆ ಆತನ ಇರುಂತೆ ಅವು ಅರೆಗೆ ತಿಕ್ಕಿಂಡು इथे आई ಗಾಡಿ ಲೆದ್ದಿ ಪಣವು ಲೆಜ್ಜಿದ ಆಳೆಜ್ಜಣ್ಣ
ओके न बंगाली ಅವು ಹೋಯ್ನವೆ ಕರ್ಮ ಪಳ್ಪಿ ಮಾಯದ ಲೋಕ ಧರ್ಮ ಬೆನೊಡು ನಿಚ್ಚೊಡುಲ ಕರ್ಮ ಪಳ್ಪಿ ಮಾಯದ ಲೋಕ ಧರ್ಮ ಬೆನೊಡು ನಿಚ್ಚೊಡುಲ ಒರ್ಮೆ ದಿಲ್ಜಿ ಕತ್ತಲೆ ಸುಳ್ಳು ಮರ್ಮ ತೆರಿಯೇ ಬದುಕಿಡಲ ಒರ್ಮೆ ದಿಲ್ಜಿ ಕತ್ತಲೆ ಸುಳ್ಳು ಮರ್ಮ ತೆರಿಯೇ ಬದುಕಿಡಲ ಕರ್ಮ ಪಳ್ಪಿ ಮಾಯದ ಲೋಕ ಧರ್ಮ ಬಿನೊಡು ನಿಚ್ಚೊಡುಲ ಕರ್ಮ ಪಳ್ಪಿ ಮಾಯದ ಲೋಕ ಧರ್ಮ ಬಿನೊಡು ನಿಚ್ಚೊಡುಲ ಒರ್ಮೆ ದಿಲ್ಜಿ ಕತ್ತಲೆ ಸುಳ್ಳು ಮರ್ಮ ತೆರಿಯೇ ಬದುಕಿಡಲ ಒರ್ಮೆ ದಿಲ್ಜಿ ಕತ್ತಲೆ ಸುಳ್ಳು ಮರ್ಮ ತೆರಿಯೇ ಬದುಕಿಡಲ ಕರ್ಮ ತೆರಿಯೇ ಬದುಕಿಡಲ ಮರ್ಮ ತೆರಿಯೇ ಬದುಕಿಡಲ अयो मेरा सब गया मेरा सब गया सब गया मेरा सब गया अयो मेरा सोना गया मेरा बंगार गया ಬಂಗಾರ ಗುಣತಾಯ होना प्यार मेरा सब गया वो नटुनाया मेरे को मंगे बोलते हैं ಈ ಮಂಡ್ಯ ಚಾಲ್ಪಚ್ಚಿ ದೇವಸ್ಥಾನದ ಗುರ್ತುಂಡು ದೇವಸ್ಥಾನ ಗುರ್ತುಂಟು ಬರೀಟು ಕುಳ್ಳುಗ ಬಟಾಪುಡಿ ಅಯ್ಯೋ ದೇವರೇ ಏನಾರಿ ಬಂತೇರಿಗೆ ಅಜ್ಜಿಗೆ ಅರಿವೆ ಚಿಂತೆ ಮಗಳಿಗೆ ಚಿಂತೆ मेरा सब गया भाई साहब मेरे को मेरे बंदर किया मेरे को डोंगी किया आई के बनपुनी ಈ ಏತು ಜನನ ಮಲ್ತಾ मैं सब आदमी को बूनों में मारते हैं वो बड़ा वाला सब्बल में मेरे को मारा मेरे को पीछे में मारा मेरे सब गया मेरे सब लेके गया मेरा पत्नी लच्छत बकर गया मेरा मर्यादा भी गया ಈ ತೋರ್ಸೋ ಏರನ್ನ ಮಂಡ್ಯ ಹಾಕಿನ ತಪಾಡು ಅಣ್ಣ ಬೇರೆ ಶಂಕಪ್ಪ ದನಿಕ್ಲೆ ಈರು ಕಾಸು ಮಲ್ದಾರು ಮಲ್ಲ ಅಂಗಡಿ ಮಲ್ದಾರು सब गया मेरे को मारा मेरे सब गया बंगार गया ಈತು ಬುರ ಈಲು ಮಲ್ತನೆಂಚ ಏರೇರನ್ನು ಮಂಡ್ಯ ಹಾಕದತ್ತ ಏರೇರನ್ನು ಮಂಗೆ ಮಲ್ತತ್ತ ಐಕೇ ಪನ್ಪುನ ನಮ್ಮ ಏರೆಲ್ಲ ಮಂಗೆ ಮಲ್ತದು ಮಂಡ್ಯ ಹಾಕದು ಮಿತ್ತು ಬತ್ತಂಡ ನಮ್ಮನ್ನು ಮಂಡ್ಯ ಹಾಕೊಣೆ ಬುಕ್ಕೋರಿ ಬರ್ಪೆ ಒಂಜಿ ರಡ್ನೆ ಈರ್ನ ಮಂಡ್ಯ ಜಿತ್ತು ಬಾರಿ ಬುದ್ಧಿವಂತ ಏರೆಲ್ಲ ಮಂಗೆ ಅಲ್ಪೆ ಈ ಪ್ರಪಂಚಡು ಏರ್ಲ ಬುದ್ಧಿವಂತ ತನ್ನೋ ನಮ್ಮ ಏತು ಬುದ್ಧಿವಂತ ನೆನ್ಯೋಣ ನಮ್ಮದು ನನರಿ ಬುದ್ಧಿವಂತ ಇಪ್ಪುವೇನೆ ಐಕೆ ಜಾಗ್ರತೆ ಮಲ್ಪಡು ನಮ್ಮವರಿಯಾಗ ಡೋಂಗಿ ಮಲ್ಪೆರಲ್ಲಿ ವಂಚನೆ ಮಲ್ಪೆರವಲ್ಲಿ ಇತ್ತದ ಕಾಲಡು ಪೇರು ಪರ್ಣವೇ ಬದುಕುಜ ಇಸಬರ್ಣ ಬದುಕೋಣ ಅಲ್ಲುಕುಡ್ಡ ಮಕ್ಳೇ ಬದುಕೊಲ್ಲ ಸಂಕಪ್ಪ संकप्पा मेरे सब गए संकप्पा ये की बात मेरे को समझ हो गया संकप्पा मैं हम छोटे छोटे से सब लोग को मारने तो भगवान बड़े से हमको मारेगा ನಮ್ಮ ಎಲ್ಲೆಲ್ಲ ಬೇಲೆ ಮಲ್ತದ ಎಲ್ಲೆ ಬುಕೋರಿಯಾಗ ಹಾಕನ ದೇವೇರ್ ಮಲ್ಲೆ ನಂಕ ಹಾಕೊಂಡು ಸಂಕಪ್ಪ आप क्या करते हैं आप क्या करते हैं ಯಾನ ದೇವಸ್ಥಾನ ನಟನೆ मेरा ಬಂಗಾರ ಗುಣತಾಯಿ ಬಂಗಾರಿ बंगाल गुनु का आपको ये तथ्य मेरे को ये तथ्य ಇಟ್ಲ ಮಲ್ಲವೇ आपको नटन भरीट जागा है ಬಂಗಾರ ಮಾದನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ ಬಂಗಾರ ಮಾದನೆ
ರಾಮ ಕಾರ್ಯವ ವಹಿಸಿ ಅಕ್ಷಕುಮಾರನನ್ನು ಸಂಹರಿಸಿದೆ. ರಾಮ ಕಾರ್ಯವ ವಹಿಸಿ ಅಕ್ಷಕುಮಾರನನ್ನು ಸಂಹರಿಸಿದೆ. ಘೋರರ ಕಸರೆಂಬುವರನು ಮಾರಿ ವಶವಾ ಜಯಿಸಿದೆ. ಆಂಜನೇಯನೇ ಅಮರ ವಂದಿತ ಕಲ್ಜನಾಭನ ದೂತನೇ, ಮಂಜಿನೋಲಗದಂತೆ ಶರದಿಯ ದಾಟಿದ ಮಗಧೀರನೇ. ಆಂಜನೇಯನೇ ಅಮರ ವಂದಿತ ಕಲ್ಜನಾಭನ ದೂತನೇ. ಆದಿದೇವ ಕಲಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ, ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾದ ಪ್ರಿಯ ನಮೋ ನಮೋ. ನಾರಾಯಣ ತೇ ನಮೋ ನಮೋ, ಭವನಾರದನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳೋ. ಬಪ್ಪನಾಡ ದುರ್ಗಾಂಬೆಗೆ ಮಂಗಳೋ, ಮಂಗಳಾದೇವಿಗೆ ಮಂಗಳೋ, ಮಂಜುನಾಥಗೆ ಮಂಗಳೋ. ಭ್ರಮರಾಂಬೆಗೆ ಮಂಗಳೋ, ರಾಜರಾಜೇಶ್ವರಿಗೆ ಮಂಗಳೋ. ಶ್ರೀನಿವಾಸಗೆ ಮಂಗಳೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ, ಭದ್ರಂ ಶುಭ ಮಂಗಳಂ. ಕರೆದಳು ಪರಶುಭಾಷ ಕುಶಧಾರಿಗೆ ಅರುಷದೀವ ಕುದರ ಮೊರೆವಗೆ. ಉರಗ ಪೂಜನನ ಕುಮಾರ ಗಜಪತ ನನ್ನ ಜರಣ ಕಮಲಗಿ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದವಾಗಿ ಗಣಪಗಿ ಯಕ್ಷತೆಲಿಕೆ